ಬಂಡ್ಸ್ ವೆಲ್ಫೇರ್ ಟ್ರಸ್ಟ್ದ ಮಾತ ಸದಸ್ಯರನ್ನ ಕೆಲವೊಂದು ತಾಟಿ ಬಿಟ್ಟದು ಅಭಿನಂದನೆ ಕೊರ್ಲೆ. ಮರಿಯಲದ ಮಿನದನ ಅಂದ ಈ ಕಾರ್ಯಕ್ರಮಕ್ಕೆ ಪುದರ್ ಈ ಕಾರ್ಯಕ್ರಮಕ್ಕೆ ನಮ್ಮ ಖ್ಯಾತ ಸಂಗೀತ ನಿರ್ದೇಶಕೆ ಮುರಳೀಧರ್ ಕಾಮತ್ ಆರ್ಬೈದೇರು ಅರನೊಟ್ಟಿಗೆ ಗಣೇಶ್ ಹೊಸಬೆಟ್ಟು ರಿದಮ್ ಪ್ಯಾಡೆಡ್ ನಮ್ಮೊಟ್ಟಿಗೆ ಉಳ್ಳೇರು. ಇತ್ತೆ ಮಧ್ಯಾಹ್ನದ ನಿದ್ರೆ ಬುಡುಪಾವನಂಚಿನ ಪುರ್ತು ಪದರಂಗಿತಡ್ ಇತ್ತದ ಮಧ್ಯಾಹ್ನದ ಕಾರ್ಯಕ್ರಮ ಶುರು. ಮಿನದನ ಮಿನದನ ಮರಿಯಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ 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 ಮರಿಯಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ ಪಡು ಕೊಂಡಂತಿಲ್ಲದ ಆಶ್ರಯಡು ಮಿನದನ ಪಡು ಕೊಂಡಂತಿಲ್ಲದ ಆಶ್ರಯಡು ಮಿನದನ. ಮೈಪೆ ಕಡಲೆ ಬೊಳ್ಳೆ ಉರಿಯ ಕೆಮ್ಮಾಯಿರೇ ರಂಗ್ ರಂಗ್ ದಿಂಜಿ ದಿನ ಕಲ್ಪೆ ಕೋರಿತುಲೆ. ಮೈಪೆ ಕಡಲೆ ಬೊಳ್ಳೆ ಉರಿಯ ಕೆಮ್ಮಾಯಿರೇ ರಂಗ್ ರಂಗ್ ದಿಂಜಿ ದಿನ ಕೆಲಪು ಕೋರಿತುಲೆ. ಪುಂಡಿ ಇಡ್ಲಿ ಸೇಮೆ ದಟ್ಟೆ ಮಣ್ಣೆ ತಿಂದರ ಭೂತಾಯಿ ಪುಳಿ ಮುಂಚಿ ರುಚಿನ ತೂಯರ. ಪುಂಡಿ ಇಡ್ಲಿ ಸೇಮೆ ದಟ್ಟೆ ಮಣ್ಣೆ ತಿಂದರ ಭೂತಾಯಿ ಪುಳಿ ಮುಂಚಿ ರುಚಿನ ತೂಯರ. ಅಕ್ಲೆ ನಕ್ಲಿನ ಕೈ ಅಡುಗೆದ ಬೆಪ್ಪು ತೂಯರ ಅಕ್ಲೆ ನಕ್ಲಿನ ಕೈ ಅಡುಗೆದ ಬೆಪ್ಪು ತೂಯರ. ಮಿನದನ ಮಿನದನ ಮರಿಯಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ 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 ಆಟಿದ ಮಿನದನ ಮರಿಯಲದ ಮಿನದನ ಬಂಟೆರನ ಮಿನದನ. ಪಡು ಕೊಂಡಂತಿಲ್ಲದ ಆಶ್ರಯಡು ಮಿನದನ ಪಡು ಕೊಂಡಂತಿಲ್ಲದ ಆಶ್ರಯಡು ಮಿನದನ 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 ಮರಿಯೊಲ್ಲದು ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ ಪಡುಕೊಂಡಂತಿಲ್ಲದ ಆಶ್ರಯಡು ಮಿನದನ ಪಡುಕೊಂಡಂತಿಲ್ಲದ ಆಶ್ರಯಡು ಮಿನದನ. ಬಾರಿ ಪೊರ್ಲುಡು ಮುರಳೀಧರ್ ಕಾಮತ್ ಪದ ಪಂಡೇರಿ ಮರಿಯಲದ ಮಿನದನದ ಐತೊಟ್ಟಿಗೆ ತಾಟಿ ಬೊಟ್ಟುದು ಜಪ್ಪು ಬಂಟ್ರ ಸಂಘದ ಬಂಟೆ ದಿನಕಲು ಪೊರ್ಲುಡು ನನ್ನ ವೇದಿಕೆಗೆ ಬತ್ತಿನ ಎಂಚ ಇತ್ತೆ ಒಂಜಿ ಎಲ್ಲಿಯ ಸ್ಪರ್ಧೆ ಶುರು ಆಪುಂಡು. ಸ್ಪರ್ಧೆ ದಾಲೆಂಜಿ ಬಾರಿ ಸುಲಭದ ಪೊಂಜೋಲ್ ನಕುಲು ಬೊಕ್ಕ ಆಂಜೋಲ್ ನಕುಲು ನಿಕೆಲ್ಲ ಪ್ರತಿನಿಧಿ ಅದು ಏರಣ್ಣ ಒರಿ ಎಲಕ್ಲೆ ಏರ್ಲಾವು ಒರಿ ಎಲಕ್ ಭವಿಷ್ಯಲಕ್ ವನಸ್ ಮಲ್ದಿ ನಕುಲು ಮೂಲು ವನಸ್ ಮಲ್ದಿ ನಕುಲು ಅವಡು ಏರ್ಲಾವು ಲಕ್ಲೆ ಪುದರೆಂಚಣ್ಣ ಸುಹಾನ್ ಇಮೇಟ್ ಏರಣ್ಣ ಏರ್ಲಾವು ನಯನ ಏರ್ ನಯನ ಮಂಡ ನಯನ ಲಕ್ಲೆ ಸುಹಾನ್ ನಯನ ಲಕ್ಲೆ ಸ್ಪರ್ಧೆ ಭಾರಿ ಸುಲಭದ ಇತ್ತೆ ಅವಳು ಇತ್ತಿನಕಲು ಆಂಜೋಲು ಜವಣೇರು ಪೂರ ವನಸ್ ಮಲ್ದರತ್ತ ಮಲ್ದರತ್ತ ಇಂದ ಇತ್ತೆ ಸ್ಪರ್ಧೆ ಆಂಜೋಲೇಗ್ಲ ಪೊಂಜೋಲೇಗ್ಲ ನಮ್ಮ ವನಸ್ ಮಲ್ದ ಎಂಚಿಂಚಿನ ಐಟಮ್ಲು ಮೂಲು ಬೈದಿಂಡು ಪಂಡದು ತಿಂದಿನ ಕಿಲೆಗ್ಲ ಮರತು ಬೋದುಪ್ಪು ಕೊನ ಬೈದಿನ ಕಿಲೆಗ್ಲ ಮರತು ಬೋದುಪ್ಪು ಆಂಡ ಅವೇನವರ ನೆನಪು ಮಲ್ಪರೆ ಸ್ಪರ್ಧೆ ಎಂಚೊಪ್ಪುನು ಕೆಂಡ ಒಂಜಿ ಸುರೂತ ಐಟಮ್ ಇರುವ ನೋಡಿರಿ ಅವು ಇನಿ ಬೈದಿನ ಐಟಮ್ ಮಾತ್ರ ಐಟು ಪುದರ್ ಬಾರ್ದಿನ ಐಟಮ್ ಮಾತ್ರ ಅವಡು ಬೇತ ಪುದರ ಬಲ್ಲಿ ಇಡೆ ಕೊನ ಬರಂದಿನ ಐಟಮ್ ಪನ್ರೆಜ್ಜಿ ಇಡೆ ಬೈದಿನ ಐಟಮೇ ಆವಡು ಈರು ಒಂಜಿ ಪುದರ್ ಪಂಡಿ ಸಾತಿಗೆ ನೆಕ್ಸ್ಟ್ ಪುದರ್ ಆರು ಬನೋಡು ಗೊತ್ತಲ್ಲ ಅಣ್ಣ ಅಂದಜಂಡ ನಿಕುಲ್ ಪಂಡು ಕೊರೋಲಿ ನೆಕ್ಸ್ಟ್ ನಿಕುಲ್ ಪನ್ಯಾರೆ ಹೊರ ಪಂಡಿನ ಐಟಮ್ ಬೊಕ್ಕೊರ ರಿಪೀಟ್ ಆಯರೆ ಎಜ್ಜಿ ಗೊತ್ತಂಡ
ಏರು ರಿಪೀಟ್ ಮಲ್ತೇರಿ ಆನ್ಸರ್ ಪನ್ಯಾರ ಈರು ಮಾತ್ರ ಅಣ್ಣ ಆನ್ಸರ್ ಈ ಮಾತ್ರ ಪನ್ಯಾರೆ ನಿಕುಲು ಉಳಿದ ನಕಲು ಪಂದು ಕೊರ್ರೆ ಆಂಜೋಲು ಪೊಂಜೋಕಲೆ ಪೊಂಜೋಲೆ ಪಂದು ಕೊರೋಡ್ಚಿ ಪೊಂಜೋಲು ಆಂಜೋಲೆ ಪಂದು ಕೊರೋಡ್ಚಿ ಒಳ್ಳೆ ಉರಿಯ ಕೆಮ್ಮಾಯಿರೇ ರಂಗ್ ರಂಗ್ ದಿಂಜಿನ ಗೆಲಪೆ ಕೋರಿತುಲೆ ಮೈಪೆ ಕಡಲೆ ಒಳ್ಳೆ ಉರಿಯ ಕೆಮ್ಮಾಯಿರೇ ರಂಗ್ ರಂಗ್ ದಿಂಜಿನ ಗೆಲಪೆ ಕೋರಿತುಲೆ ಕುಂಡಿ ಇಡ್ಲಿ ಸೈಮೆ ದಡ್ಡೆ ಮಣ್ಯ ತಿಂದರ ಭೂತಾಯಿ ಪುಳಿ ಮುಂಚಿ ರುಚಿನ ತುಯ್ಯರ ಕುಂಡಿ ಇಡ್ಲಿ ಸೈಮೆ ದಡ್ಡೆ ಮಣ್ಯ ತಿಂದರ ಭೂತಾಯಿ ಪುಳಿ ಮುಂಚಿ ರುಚಿನ ತುಯ್ಯರ ಅಕ್ಕೆ ನಕ್ಲನ ಕೈ ಅಡುಗೆದ ಬೆಪ್ಪು ತುಯ್ಯರ ತುಯ್ಯರ ಕೊಲ್ಲತರು ಗಾರಿಗೆ ಮಣ್ಣಿ ತೇಟ್ಲ ಇಡ್ಲಿ ತೆತ್ತಿ ಅವ್ ನೀರ್ ಪುಂಡಿಯಿಂದ ಆತನ ನೀರ್ ಪುಂಡಿ ಮಸಾಲೆ ಪುಂಡಿ ಆ ಮಸಾಲೆ ಪುಂಡಿ ತಾರೆದ ಪೇರು ಕಡ್ಲೆ ಸಲಾಯಿ ಪಾಯಸ ಕುಡುತ್ತ ಸಾರು ನುಪ್ಪು ಅಲೆ ಮಲ್ಲ ಐಟಮ್ ನುಪ್ಪು ಬಿಡ್ತಾರೆ ಸಾರು ಕಣಿಲ ಬದಂಗೆ ಆತಂಡು ಸುಂಬೆ ಬಲ್ಲೆ ಬೇಗ ಸುಂಬೆ ಬಂಡೇರಿ ಬೇಗ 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 ತಿಮರ ಚಟ್ನಿ ಆಂಡೆ ಸೂಂಬೆ ನೋಡು ಗಟ್ಟಿ ಬಲ್ಲೆ ಅಲ್ಲೇ ಸೂಂಬೆ ಬಂಡೇರಿ ಪೆಲಕಾಯ್ದ ಗಟ್ಟಿ ಉಪ್ಪಡು ಸೋತರ ಒಂಜಿ ರಡ್ಡೆ ಮೂಜಿ ದಾಟಿ ಬಟ್ಲೆ ಪದ್ಯ ಮಿನದನ ಮರಿಯಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ ಪಡು ಬೊಂಡಂತಿರದ ಆಶ್ರಯದು ಮಿನದನ ಏತ್ ಐಟಮ್ ತಿಂದ ರೈಟ್ ನಾನು ಮೂಜಿ ಐಟಮ್ ಮಾತ್ರ ಓಪುರ ಭೂತಾಯಿ ನುಪ್ಪು ಬೊಕ್ಕ ಚಟ್ನಿ ಸರಿ ಆಡ ಅಲ್ಲೇ ಒಂದು ಪೊಂಜೋಲು ಗೆಂದುವೇರಿಂದ ಎನ್ನಿನ ಮ್ಯಾಚ್ ಒಂದು ನಿಖಲೆಗೆ ಅಟಿಲ್ ಮಲ್ಪರೆ ಮಾತ್ರ ಗೊತ್ತು ಪನ್ಯಾರೆ ಗೊತ್ತು ಇನಿ ಭೂತಾಯಿ ಪುಳಿ ಮುಂಚಿ ಮಾತೆಲ್ಲ ತಿಂತಾರೆ ಇತ್ತೆ ಕೂಡ ಆಂಜೋಲೆಗ್ಲ ಪೊಂಜೋಲೆಗ್ಲ ಏರು ಒಂಜಿ ಟೀಮ್ ಕ್ಯಾಪ್ಟನ್ ಲಕ್ಲೆ ಅವರಿಗೆ ಏರ್ಲಾವು ಸುನಿಲ್ ಲಕ್ಲೆ ಸುನಿಲ್ ಇಮೇಟ್ ರೇಖಾ ಬೊಕ್ಕ ಸುನಿಲ್ ಇತ್ತೆ ಸ್ಪರ್ಧೆ ಬಾರಿ ಸುಲಭದ ಮೀನದ ಪುದರ್ ಒರಪಂಡಿನ ಮೀನನ್ನು ಕುಡರ ಪನ್ರೆಜ್ಜಿ ವಾ ಮೀನಿಲ ಪನೋಲಿ ಮೀನಿಡು ಮರ್ವೈಲ ಸೇರುಂಡು ಎಟ್ಟಿಲ ಸೇರುಂಡು ಜಂಜಿಲ ಸೇರುಂಡು ನರ್ತೆಲ ಸೇರುಂಡು ರೆಡಿ ಒವ್ವೇ ಸ್ಪರ್ಧೆ ಶುರುವಾಪಿನ ತುಂಬ ಮುರ್ಲಿನ ಒಂಜಿ ಚರಣ ಶುರುವಾಪುಂಡು ಒಂದು ವಾಮಿನದನ ಮೈಪೆ ಕಡಲೆ ಬೊಳ್ಳೆ ಮುರಿಯ ಕೆಮ್ಮಲು ಕೋರಿತುರೆ ಮೈಪೆ ಕಡಲೆ ಬೊಳ್ಳೆ ಉರಿಯ ಕೆಮ್ಮಾಯಿರೆ ರಂಗ ರಂಗ ದಿಂಜಿನ ಕೋರಿತುರೆ ಕುಂಡಿ ಇಟ್ಟಿ ಕೆಮ್ಮೆ ತಟ್ಟೆ ಮನ್ಯದಿಂದರ ಭೂತಾಯಿ ಪುಳಿ ಮುಂಚಿ ರುಚಿನ ತುಯ್ಯರ ಕುಂಡಿ ಇಟ್ಟಿ ಸೇಮೆ ತಟ್ಟೆ ಮನ್ಯ ತಿಂದರ ಭೂತಾಯಿ ಪುಳಿ ಮುಂಚಿ ರುಚಿನ ತುಯ್ಯರ ಅಕ್ಲೆ ನಕ್ಲೆ ಕೈ ಅಡುಗೆದ ಬೆಕ್ಕು ತುಯ್ಯರ ಮಿನದನ ಮರಿಯಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ ಬಂಡಸ್ ಬಂಗುಡೆ ಜಂಜಿ ತೊರಕೆ ಬೊಲೆಂಜೀರ್ ನಂಗ್ ಕೊಂತಿ ಕುರ್ಚಿ
ಮಣಂಗ್ ಅಡೆ ಮೀನು ಇರ್ಪೆ ಅಂಜಲ್ ಬೊಳೆಂಜಿರು ಸುಂಬೆ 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 ಬಲ್ಲೆ ಸುಂಬೆ ಸುಂಬೆ ಬಲ್ಲೆ ಗಟ್ಟಿ ತಾಟಿ ಬಟ್ಲೆ ಅಲ್ಲೇ ಸುಂಬೆ ಬಂಡೇರು ಕುಡಂಜಿ ಬಲ್ಲೆ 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 ಅಂಜಲ್ ಆಂಡೆ ಕುಡರ ಸುಂಬೆ ಬಲ್ಲೆ ಮೆಲುಗು ಕೊಡ್ಡೈ ಕಾಣೆ ಇರ್ಪೆ ಸುಂಬೆ ಬಲ್ಲೆ ಯಾಕಡೆ ಇರ್ಪೆ ಬಂಡೇರು ಸುಂಬೆ ಬನ್ನೋಡು ಸುಂಬೆ ಬನ್ನೋಡು ಅಲ್ಲೇ ಸುಂಬೆ ಬಂಡೇರು ತಾಟಿ ಬಟ್ಲೇರು ಸ್ವಾಡಿ ಮದಿಮಾಲ್ ತೇಡೆ ಮುಗುಡು ಮುಗುಡು ಮುರುಮೀನು ಬಲ್ಯಾರ್ ಪಯ್ಯೆ ಮಾಲ ತೇಡೆ ಆಂಡೆ ಸುಂಬೆ ಬಲ್ಲೆ ತಾಟಿ ಬಟ್ಲೆ ಲಾಸ್ಟ್ ಚಾನ್ಸ್ ನರ್ತೆ ಆತನು ಇಜ್ಜಿ ನರ್ತೆ ಕ್ಯಾವೋಜಿ ಪಚ್ಚಿಲೆ ಮೆಲುಗಾಂಡು ಸೋಂಬೆ ಬಲ್ಲೆ ತಪ್ಪಂತ ನಕಲು ಸೋಪು ಇರುತ್ತೆ 2 ಸಲ ಐತೆ ನೆಕ್ಸ್ಟ್ ಬಲ್ಲೆ ಪಲ್ಲೆ ಮುಡಾವು ನೆಯ್ ಮೀನು ಚೆನ್ನಡಕ್ಕೆ ಬಾಲಮೀನು ಅರ್ಬನೋಡು ಅಬ್ರೋಣಿ ಕಾಟ್ಲ ತಿಮಿಂಗಿಲ ಶಾರ್ಕ್ ಅದಕ್ಕೆ ತುಳುಟು ತಪ್ಪಿದ್ದಾರೆ ಬನ್ನಿ ತುಳುಟು ತೊರಕೆ ಕೂಜೆ ಕೂಚೆಗೆ ಕೂಚೆ ಅಂದ್ರೆ ಮೀನುಂಡ ಡಾಲ್ಫಿನ್ಗೆ ಎಸ್ ನೆಕ್ಸ್ಟ್ ಆತಿಜಿ ಬಲ್ಲೆ ಬಲ್ಚಟ್ ಅಲೆ ಬಲ್ಚಟ್ ಬಂದ್ಪಿರ್ದು ಬಲ್ಚಟ್ಗೆ ಅಲೆ ಇರಾಗ ಬಲ್ಚಟ್ ಬನ್ನಿ ಯಾರು ಬಲ್ಚಟ್ ನೆಕ್ಸ್ಟ್ ಅದೇ ತರು ಸ್ಟಾರ್ ಫಿಶ್ ಕಿಜನ್ ತರು ಬಂಡ ಎಲ್ಲಿಯ ಅಂದ್ ಲೆಕ್ಕ ಬೂತಾಯಿ ಕಡೆ ಆತನ ಅವು ತರು ಬೂತಾಯಿ ಮಲ್ಲ ಬಂಗುಡೆ ಎಲ್ಲಿಯ ಮಂಗುಡೆ ನೊರೆ ಬಂಗುಡೆ ಅವಿಜ್ಜಿ ರಡ್ಡು ಬಾಟಿದಕ್ಕಲ್ಲ ತಾಟಿ ಬೊಟ್ಲೆ ಈತ ಮೀನದ ಪುದರ್ಕೆ ಎಂದಿರತ್ತೆ ಇತ್ತೆ ನಿಕುಲು ಏರ್ಲ ಪಾತೆರೆಜ್ಜಿ ಅಕ್ಕಲೆಗೆ ಸ್ಪರ್ಧೆ ನಡುಟು ಬ್ರೇಕ್ ಮಲ್ಪರೆಜ್ಜಿ ರಿಪೀಟ್ ಹೊರ ಆಂಡ ಔಟ್ ಗೊತ್ತಾಂಡೆ ರೀ ಎಕಡೆ ಬಂಡಿ ರಿಪೀಟ್ ಮಲ್ಪೋಡು ಓವುಲ್ ಹಾಕೊಂಡು
ಯಾಕಡೆ ನಿಕುಲ್ ಬಣ್ಣೆ ನಕುಲ್ ಬನ್ನೋಲಿ ಅಕುಲ್ ಬಣ್ಣೆ ನಿಕುಲ್ ಬನ್ನೋಲಿ ಇಂಗ್ಲೀಷ್ ಆಪುಜಿ ಆ ಸ್ಟಾರ್ ಫಿಶ್ ಒಂಜಿ ಯಾಕಡೆ ಬಂದಿರಿ ದೆತ್ತೊಲ್ಲೆ ಬಿಡ್ತಂಡ ಅವೇನು ತಿನ್ಯಾರ ಆಪುಂಡ ಖುಷಿ ತಿನ್ಪೇರಿಗೆ ಅವೇನು ಖುಷಿ ಇಟ್ಟು ಎಸ್ ಮುರಳಿ ರೆಡಿ ಮಿನದನ ಬಲ್ಲೆ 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 ಮಾತಾ ಜನ ಸೇರನುಗ ಒಂಜಾದ ಮೂಲು ನಮ ಬಲ್ಲೆ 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 ಮಾತಾ ಜನ ಸೇರನುಗ ಒಂಜಾದ ಮೂಲು ನಮ ತೈ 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 ತಂದನ ಮರಿಯೊಲದ ಮಿನದನ ತೈ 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 ತಂದನ ಮರಿಯೊಲದ ಮಿನದನ ಬಲ್ಲೆ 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 ಇಂತ ಈ ಕೂಟಗು ತುಲೆ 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 ಇಂತ ಈ ಕೂಟನು ಬಲ್ಲೆ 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 ಇಂತ ಈ ಕೂಟಗು ತುಲೆ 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 ಇಂತ ಈ ಕೂಟನು ಒಂಜಿ ಕಡೆಟ್ಟು ಕೋರಿದ ಕಟ್ಟ ಜಾರಂಡ ಕಿಸೆಟ್ಟು ನೋಟದ ಕಟ್ಟ ಒಂಜಿ ಕಡೆಟ್ಟು ಕೋರಿದ ಕಟ್ಟ ಜಾರಂಡ ಕಿಸೆಟ್ಟು ನೋಟದ ಕಟ್ಟ ಸುರುವಾಂಡು ನವನಿ ತಣ್ಣನ ಗೊಪ್ಪು పండదు పంపిన ఈ గొప్పు సుంబె సుంబె పండదు పంపిన గొప్పు తై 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 తందాన మరియోదద మినదన తై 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 తందాన మరియోదద మినదన బల్లె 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 మాతా జన ಸೇರನುಗ ಒಂಜಾದು ಮೂಲು ನಮ ಪಂತ ಶುರು ಆಪುಂಡು ಅಲ್ಲೇ ಅವಳು ವಿಡಿಯೋ ಮಂತೊಂದುಲ್ಲೇರು ಏರ್ಲ ಪಂದುಗೊರ್ರೆಜ್ಜಿ ಸೈಲೆಂಟ್ ರೆಡಿ 1 2 3 ಮದಿಮಲ್ ಮೀನ್ ಬೂತಾಯಿ ಬಂಗುಡೆ ಕೊಳತಾರ್ ಮೊಡನ್ ಮಡಂಗ್ ಮಡಂಗ್ ಬೊಳೆಂಜೀರ್ ಬಲ್ಯಾರ್ ಕುರ್ಚಿ ಸ್ಟಾರ್ ಫಿಶ್ ಡಿಸ್ಕೋ ಮೀನ್ ಮುಗುಡು ಮುಗುಡು ತೇಡೆ ಬೊಲಂಜೀರ್ ಡಾಲ್ಫಿನ್ ಬೊಲಂಜೀರ್ ತಿಮಿಂಗ್ಲ ಎಟ್ಟಿ ಇಜಿ ಆತಿಜಿ ಆಂಡ ಸೂಂಬೆ ಸೂಂಬೆ ಮೆಲುಗು ಮುಗುಡು ಆಣದ ಸ್ಟಾರ್ ಫಿಶ್ ಸ್ಟಾರ್ ಫಿಶ್ ಇತ್ತೆಲ ಅಂಜೋಲೆ ಗೆಂದೀರು ಸೇರನುಗ ಮೂಲು ಒಂಜಾದು ನಮ ಬಲೆ ಬಲೆ ತಾಟಿ ಬಟ್ಲೆ ತೈ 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 ತಂದನ ಮರಿಯೊಲದ ಮಿನದನ ತೈ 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 ತಂದನ ಮರಿಯೊಲದ ಮಿನದನ ಇತ್ತೆ ಬಾರಿ ಸುಲಭದ ಪಂತ ಇತ್ತೆ ಪೊಂಜೋಲೆ ಗೊರ ಗೆಂದಾಗ ಎಂಚಲ ಒಂಜಿ ಟೀಮ್ ಲೀಡರ್ ಸಿಲೆಕ್ಟ್ ಮನ್ಪ್ಲೆ ಏರ್ಲ ಇಮೇಟ್ಲ ಟೀಮ್ ಲೀಡರ್ ಫ್ರೂಟ್ಸ್ ದ ಪುದರ್ಮ ನೋಡು ಫ್ರೂಟ್ಸ್ ಪಂಡ ಫಲವಸ್ತುಲು ಐಟೆ ತರಕಾರಿದ ಪುದರ್ ಬರ್ರೆ ಬಲ್ಲಿ ಕಾಯಿ ಕಾಜಿ ಪುದರ್ ಬರ್ರೆ ಬಲ್ಲಿ ಫ್ರೂಟ್ಸ್ ಮಾತ್ರ ಇಂಗ್ಲಿಷ್ ದ ಪುದರ್ ಆಪುಜಿ ತುಳು ಈಜಿಡ ಕನ್ನಡ ಓಲಾಪುಂಡು ಇತ್ತೆ ಮೇರೆ ತೊಂಡೆಕಾಯಿಂದ ಬಂಡಿ ಬೊಕ್ಕ ಆರು ತೊಂಡೆಕಾಯಿ ಪನ್ನೀರನ ಇಜ್ಜಿ ಫ್ರೂಟ್ಸ್ ಮಾತ್ರ ಗೊತ್ತಾಂಡೆ ಈರು ಮ್ಯಾಂಗೋ ಬಂಡಿ ಬೊಕ್ಕ ಆರು ಕುಡವೇನು ಕುಕ್ಕೊಂದು ಬಂದ್ರೆ ಇಜ್ಜಿ ಇಜ್ಜಿನ ಪನ ನೋಡ್ಚೇವೇನು ಎಸ್ ರೆಡಿ ಬಲೆ ಅತ್ತ ನಿಖಲ ಸ್ಟಾರ್ಟ್ ಮಾಡ್ಬೋರು ಸ್ಟಾರ್ಟ್ ಮಾಡ್ಬೋಡು ಮೂಲು ದಯಮಾಡಿ ತೀರ ಲಕ್ಕದ ತೆರಬಲ್ಲಿ ಮಾತ ಕುಲ್ನವಲ್ಲಿ ಕುಲ್ ಅರೆಗೆ ಮಾತ್ರ ಬನೋಡು ಗಟ್ಟಿ ಬನೋಡ್ಚಿ ಇತ್ತ ನಿಕುಲ್ ಪಂಪಿನ ಎಂಗೆ ಕೇಂದ್ರ ಬಲ್ಲಿ ಅರೆಗೆ ಕೆಬಿಟ್ ಬತ್ತು ಬನೋಡು ಅದನ್ನ ಅಲ್ಲೇ ಲೇಡೀಸ್ ಫಾಸ್ಟ್ಗೆ ಎಸ್ ರೆಡಿ ಬಾಳೆಹಣ್ಣು
ಬಿಂಬುಳಿ ಬಿಂಬುಳಿ ಕಪ್ಪು ದ್ರಾಕ್ಷಿ ನೇರಳೆ ಮುಸಂಬಿ ಪುನರ್ಪುಳಿ ಕಲ್ಲಂಗಡಿ ಕುಕ್ಕು ಸಪೋಟ ಪೆಲಕಾಯಿ ಕಿತ್ತಳೆ ನೆಲ್ಲಿಕಾಯಿ ಪಪ್ಪಾಯಿ ಸೀತಾಫಲ ರಾಮಫಲ ಮುಸಂಬಿ ಲಕ್ಷ್ಮಣ ಫಲ. ಅವರು ಕಿತ್ತಳೆ ಹೇಳಿದ್ದು. ಮುಸಂಬಿ ಆತನ ಆತನ ಮುಸಂಬಿ ಬಂದಿರ ಅಕಲ್ ಬಂದಿರ ಆತ ಕಿತ್ತಳೆ ಮುಸಂಬಿ ಆತಿಜಿ ಮುಸಂಬಿ ಆತನ ಮುಸಂಬಿ ಆತನ ಮುಸಂಬಿ ಆತನಿಗೆ ಅವರ ಸೊಂಬೆ ಬರಲಿ, ಅವರ ಸೊಂಬೆ ಬರಲಿ ಬೇಗ. ಸೊಂಬೆ ಬಲ್ಲೆ ನೆಕ್ಸ್ಟ್ ರಾಮ್ಪಾಲ್ ಆತನ ಸೊಂಬೆ. ಜಾಂಬು ಜಾಂಬು ರಂಬೂತನ್ ಮ್ಯಾಂಗೋ ಮ್ಯಾಂಗೋ ಸ್ಕಿನ್ ಪೆಜಕಾಯಿ ಸ್ಟಾರ್ ಫ್ರೂಟ್ ಸೇಬು ಹಣ್ಣು ನನ್ನ ಆಪಲ್ ಬಂದ್ರಜ್ಜಿ ಏನಿಲ್ಲ ಟುಡೈನ್ ಡುರೈನ್ ಟ್ರೈನ್ ಲಿಚಿ ಖರ್ಜೂರ ಖರ್ಜೂರ ಬಟರ್ ಫ್ರೂಟ್ ಚಕೋತ್ರ ಕಿವಿ ಬೆಲ್ಲ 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 ಫ್ರೂಟ್ಸ್ ಪಿಯರ್ಸ್ ದಾರೆಪುಳಿ ಶಬಾಷ್ ಎಗ್ ಫ್ರೂಟ್ ಪೀಚ್ ಪೀಚ್ ಕುಂಟಲ್ பருந்து ஸ்ட்ராபெரி நானில் பருந்து பிளாக்பெரி ಜೆರಿ ಬ್ಲೂಬೆರಿ ಯಾರನ್ನ ಬೇತೇನೆ ಕ್ರ್ಯಾನ್ಬೆರಿ ಓ ಡ್ರ್ಯಾಗನ್ ಫ್ರೂಟ್ ಆತಿಜಿ ಬೊಂಡಾಲ ಪರ್ದು ಗೋಂಕು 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 ಕರಂಡಪುಳಿ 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 ಬಲೆ ಇರುವೆಲ್ಲ ಬಲೆ ಅವರ ಸ್ಟೇಜ್ ಬಲೆ ಇರುವೆಲ್ಲ ಬಲೆ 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 ಇತ್ತ ಫೈನಲ್ಸ್ ಒಂದು ನಿಮಿಷ ಇತ್ತ ಕುಲ್ಲೆ ಕುಲ್ಲೆ ಅಣ್ಣ ಇಂದ ಇತ್ತದ ನೆಟ್ ಈ ರೌಂಡು ಇಂಗ್ಲೀಷ್ ಪುದರ್ ಪನ್ಯರೆಜ್ಜಿ ಯಾಕಂದ್ರೆ ರಡ್ಜಲ್ನ ಇಂಗ್ಲೀಷ್ ಪುದರ್ ಬಂತಾರೆ ಅಂಚಾದ ಪಾರ್ಸಲಿಟಿ ಮಲ್ತಿನಿಂದ ಬಂದ್ರೆಜ್ಜಿ ಇರುವೆಲ್ಲ ಇಂಗ್ಲೀಷ್ದ ಪುದರ್ ಬಂತಾರೆ ಇಂಗ್ಲೀಷ್ ಪುದರ್ ಪನ್ಯರೆಜ್ಜಿ ಆಡೆ ಎಕಡೆ ಆರು ಬಂತಿರ ನೀರು ಪನೋಲಿ ಈರು ಬಂತಿರ ಆರು ಪನೋಲಿ ಗಟ್ಟಿ ಪನೋಡಿ ಎದುರು ಬಲೆ ರೆಡಿ ಹೊರ ತಾಟಿ ಬಟ್ಲೆ ಮಾತಾಡಲ್ಲ ಚಿಪ್ಪಡ್ ಬೆಲ್ಲ ಬರಂದು ಬೆಲ್ಲ ಫ್ರೂಟ್ ಬೆಲ್ಲ ಬೆಲ್ಲ ಸೇಬಣ್ಣು ಮುಸಂಬಿ ಕಿತ್ತಳೆ ಹಣ್ಣು ಸಪೋಟ ಕಲ್ಲಂಗಡಿ ಚಕೋತ ಮಾವಿನ ಹಣ್ಣು ಪೆಲಕಾಯಿ ಗೇರಣ್ಣು ಪೆಜಕಾಯಿ ಕುಂಟಲ ಹಣ್ಣು ಕುಂಟಲ ಬರಂದು ನೇರಳೆ ಹಣ್ಣು ಸೊಂಬೆ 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 ನೇರಳೆ ಸುಂಬೆ ಸುಂಬೆ ನೇರಳೆ ಹಣ್ಣು ನೇರಳೆ ಸೊಂಬೆ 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 ಸುಂಬೆ ಅನನಾಸು ಪರಂದು ಪರಂದು ಸಪೋಟ ಸುಂಬೆ ಸಪೋಟ ಬಂತಾನೆ ಅವು ಯಾಕಡೆ ಸೊಂಬೆ
ಎಂಜನೆಂಟನೇಕು ಸೀತಾಫಲ ಬಿಂಬುಲಿ ರಾಮಫಲ ನಿಂಬೆಪುಲಿ ನಿಂಬೆಪುಲಿ ಫ್ರೂಟ್ ನಿಂಬೆಪುಲಿ ಫ್ರೂಟ್ ಚೆರಿ ಟೊಮ್ಯಾಟೊ ಚೆರಿ ಟೊಮ್ಯಾಟೊ ಫ್ರೂಟ್ ಸ್ಟ್ರಾಬೆರಿ ಟೊಮ್ಯಾಟೊ ಫ್ರೂಟ್ ಅಂಜೂರ ಖರ್ಜೂರ ದ್ರಾಕ್ಷಿ ಕಪ್ಪು ದ್ರಾಕ್ಷಿ ಗೋಂಗು ಕಲ್ಲಂಗಡಿ ಸುಮ್ ಸೋಂಬೆ ಸೋಂಬೆ ಪೆಲಕಾಯಿ ಬೆಲಕಾಯಿ ಹಣ್ಣು ಬೊಲ್ದು ದ್ರಾಕ್ಷೆ ಪೆಲಕಾಯಿ ಎಕಡೆ ಬಂತೀರಿ ಪೆಲಕಾಯಿ ಎಕಡೆ ಬಂತೀರದ ಪೆಲಕಾಯಿ ಎಕಡೆ ಬಂತಾರೆ ನಾನು ಬಂತೆ ಬಂತೆ ಪೆಲಕಾಯಿ ಬಂತಾರೆ ಅಂಚಾದೆ ಭಾರಿ ಬೇಜಾರದ ಸಂಗತಿ ಈ ಸಲ ಆಂಜೋಲೆ ಈ ಪಂತಡಿಗೆ ಎಂದಿದ್ದಾರೆ ಬಲೆ ಪ್ರಕಾಶ್ ಅಣ್ಣ ಬಲ್ಲೆ ಬಲೆ ಬಲೆ ಒಂದು ನಿಮಿಷ ಮುರಳಿ ಮಿನದನ ಮಿನದನ ಮರಿಯಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ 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 ಮರಿಯಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ ಪಡು ಬೊಂಡಂತಿಲ್ಲದ ಆಶಯುಡು ಮಿನದನ ಮೈಪೆಕlle ಬೊಳ್ಳಿ ಉರಿಯ ಕೆಮ್ಮಾಯಿರೆ ರಂಗ್ ರಂಗ್ ದಿಂಗಿ ದಿನ ಕೆಲೆಪು ಕೋರಿತುಲೆ ಮೈಪೆಕlle ಬೊಳ್ಳೆ ಕರಿಯ ಕಮ್ಮಾಯಿರೆ ರಂಗ್ ರಂಗ್ ದಿಂಗಿ ದಿನ ಕೆಲೆಪು ಕೋರಿತುಲೆ ಪುಂಡಿ ಇಡ್ಲಿ ಸೇಮದಟ್ಟೆ ಮಣ್ಯ ತಿಂದರ ಭೂತಾಯಿ ಪುಳಿ ಮುಂಚಿ ಚಿಲುತೆಯರ ಪುಂಡಿ ಇಡ್ಲಿ ಸೇಮದಟ್ಟೆ ಮಣ್ಯ ತಿಂದರ ಭೂತಾಯಿ ಪುಳಿ ಮುಂಚಿ ಚಿಲುತುಯರ ಅಕ್ಲೆ ನಕ್ಲೆ ಕೈ ಅಡುಗೆದ ಪುತ್ತುಯರ ಮಿನದನ ಹಾ ಮಿನದನ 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 ಧನ್ಯವಾದ. ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ ಈ ಪ್ರಶ್ನೆದ ರೂಪ ಉಪ್ಪುಂಡವು ಇದು ಉದಾಹರಣೆಗೆ ಅಡ್ಡ ಮರಟ್ಟು ಬೊಡ್ಡೆ ಜೈದೆ ದಾದ ಪಂಡದ ನಿಕುಲ್ ಕೇ ನೋಡು ಉತ್ತರ ನಿಕುಲ್ ಬಂದ್ರೆ ಬಲ್ಲಿ ಉತ್ತರ ಈಮೆ ಇಟ್ಟು ಒರಿಯ ಬನೋಡು ಐಕೆ ನಿಕಲ್ ಒಂಜಿ ಕ್ಯಾಪ್ಟನ್ ರೆಡಿ ಮನ್ಪ್ಲೆ ಏರು ಕ್ಯಾಪ್ಟನ್ ಏರು ಈಮೆ ಇಟ್ಟು ಪೊಂಜೋಲ್ ನೆಟ್ ಒಂಜಿ ಕ್ಯಾಪ್ಟನ್ ಒತ್ತಿ ಪ್ರಶ್ನೆಗೆ ಏನು ಬೇರೆ ಐಕೆ ಉತ್ತರನ ಒರಿಯ ಕೊರ್ರೆ ಲೀಡರ್ ಮಾತ್ರ ಏರ್ಲ ಪಂದು ಕೊರ್ರೆಜ್ಜಿ ಲೀಡರ್ ಪನ್ನ ಉತ್ತರನೇ ಅಂತಿಮ ಉತ್ತರ ತಪ್ಪಾಂಡ ನಿಕುಲು ವರ ಸೂಂಬೆ ಬಂಡದು ಬೊಕ್ಕ ಸ್ಟಾರ್ಟ್ ಆಪುಂಡು ನಿಕುಲು ಬೊಕ್ಕ ಪ್ರಶ್ನೆಗೆ ನೋಡು ಕೂಡ ಎಸ್ ರೆಡಿ ರಡ್ಡು ಇಲ್ಲಗ ಒಂಜೆ ಬಾಕಿಲ್ ಮೂಂಕು ಗಿಡ್ಡ ಮರಟ್ಟು ಕೆಂಪು ಸನ್ಯಾಸಿ ಬಜ್ಜಿ ಬಜ್ಜಿ ಅಂದ್ರೆ ಅದಕ್ಕೆ ಏನ್ನಲ್ಲ ತಪ್ಪು ಉದ್ದ ಉದ್ದ ಮರಟ್ಟು ಕೆಂಪು ಸನ್ಯಾಸಿಯಿಂದ ಅವಡು ಅಲೆ ಆರ್ಕೆ ಎಂದಿನಿ ಗಿಡ್ಡ ಮರದಲ್ಲಿ ಕೆಂಪು ಸನ್ಯಾಸಿ ಎಂದು ಗಿಡ್ಡ ಮರಟ ಉದ್ದ ಮರದಲ್ಲಿ ಕೆಂಪು ಸನ್ಯಾಸಿ ಬಪ್ಪಗಾಯ ಉದ್ದ ಮರದಲ್ಲಿ ಕೆಂಪು ಸನ್ಯಾಸಿ ಉದ್ದ ಉದ್ದ ಬಜ್ಜೆ ಉದ್ದ ಮರಟ್ಟು ಗಿಡ್ಡ ಮರದಲ್ಲಿ ಕೆಂಪು ಸನ್ಯಾಸಿ ಬಪ್ಪಂಗ ಮುಂಚಿ ಮುಂಚಿ ಮುಂಚೆ ಬಂದಾರ ಮುಂಚಿ ಮುಂಚಿ ಮಲ್ಲಜ್ ಮಲ್ಲಜ್ ಆರ್ಗೇನ ಸರಿಯಾ ಮುಂಚಿ ಸರಿಯಾ ಸರಿಯಾತೆ ತೇಲುತ್ತೆ ಮುಳುಗುತ್ತೆ ಕದಡುತ್ತೆ ತೇಲುಂಡು ಮುರ್ಕೊಂಡು ಕಲಡುಂಡು ತೇಲುಂಡು ಮುರ್ಕೊಂಡು ಕಲಗುಂಡು ಐಸ್ ಸರಿ ಸರಿ ಕರೆಕ್ಟ್ ತೇಲುಂಡು ಗೊತ್ತಲ್ಲ ಕಲಾಡು ಜತ್ತ ಕಲಾಡು ಇರುತ್ತಾ ಸರಿ ಸರಿ ತೇಲುಂಡು ಮುರ್ಕೊಂಡು ಕಲಾಡು ಐಸ ಐಸ ಅತ್ತ ತೇಲುಂಡು ಮುರ್ಕೊಂಡು ಕಲಾಡುಂಡ ಕಲಾಡುಂಡ ತೇಲುಂಡು ಮುರ್ಕೊಂಡು ಕಲಾಡುಂಡು ಓಹೋ ಸುಣ್ಣ ನೆಯ್ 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 ಬೆಣ್ಣೆ ಬೆಣ್ಣೆ ಅತ್ತ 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 ಸೊಂಬೆ
ಎಲೆ ಅಡಿಕೆ ಸುಣ್ಣ. ಎಲೆ ತೇಲುಂಡು ಅಡಿಕೆ ಹಾ. ಮುರ್ಕೊಂಡು ಸುಣ್ಣ ಕಲ್ಲಡುಂಡು. ಅವು ಮೂಜಿ ವಸ್ತುಲು ಒಟ್ಟಿಗೆ ನಾವೇನು ದಾದ ಬನ್ನೋಡು ಬಂಡ ಬೀಡ ಬಂಡ ಅಂಡ್ ಆ ಬೀಡಡ್ ಉತ್ತರ ಏರೆ ಅವೇನು ಮೂಜಿ ಬರ್ರವಲ್ಲಿ ಹೊರನೆ ಬೀಡ ಬನ್ನೋಡು ಬೀಡಡ್ ಬಚ್ಚಿರೆ ನೀಂದುಂಡು ಬಜ್ಜೆ ಮುರ್ಕೊಂಡು ಸುಣ್ಣ ಕಲಡುಂಡು ಮಲ್ಲೆಜ್ಜಿ ನೆಕ್ಸ್ಟ್. ಅಂಕುಡೊಂಕಾದ ಬಾವಿ ಶಂಖಚಕ್ರದ ಬಾವಿ ಬಗ್ಗಿ ನೋಡಿದರೂ ನೀರಿಲ್ಲ ನಾನ್ಯಾರು? ಸಮ ರೈಟ್. ಆರು ಪಣ್ಣ ಸಮಾರೇಗೆ ಕೇಂಜಿ ಐಕೆ ಇಂಚವಂತೇರು ಮೇರ ಐದುಂಬೆ ಸಮ ಬಂಡೇರು ಆರ ಕೇಂದ್ರಿಜಿ ಬಣ್ಣ ಇಂಚ ಬಣ್ಣಿ ಆರ ಅಂದು ಬಣ್ಣಿ ಕುಡ್ಲೆ ಕೆಬಿ ಉತ್ತರ ಕೊರಿಯರು ತಾಟಿ ಬಟ್ಲೆ. ಮೆಗ್ದಿ ಅಕ್ಕನ ಇಲ್ಲಡೆ ಪೋಯರ ಆಪುಂಡು ಅಕ್ಕ ಮೆಗ್ದಿನ ಇಲ್ಲಡೆ ಪೋಯರ ಆಪುಜಿ. ಸೇರಲಾ ಪಾವುಲ ಸೇರದ ಉಲೈ ಪಾವು ಪೋಪುಂಡು ಪಾವುದ ಉಲೈ ಸೇರು ಪೋಪುಜಿ. ಕಪ್ಪು ಕಾಡಿನಲ್ಲಿ ಕಪ್ಪು ಕುದುರೆ ಸರಿ. ಕುಜಲ ಕಪ್ಪುಂದು ಕಾಡು ಕುಜಲ ಕಾಡು ಪೇನ್ ಕುದುರೆ ಅಕಲಿಗೆ ಬನ್ನಿ ಕೇಳಿದೆ ಕೇಳಕ್ಕ. ಆಕಾಶ ಗಿಲಿಗಿಲಿ ಕೇಶವನ ಕೆತ್ತಿದವರುಂಟು ಕೆತ್ತಿದವರಿಗೆ ದೋಷ. ಪಲ್ಲೆ ಆಕಾಶ ಗಿಲಿಗಿಲಿ ಕೇಶವನ ಕೆತ್ತಿದವರುಂಟು ಕೆತ್ತಿದರೆ ದೋಷ. ಹೆಂಗೆ ಅರ್ಥಾನ ಪನ್ನ ಅರ್ಥಾನ? ಆಕಾಶ ಗಿಲಿಗಿಲಿ ಕೇಶವನ ಕೆತ್ತಿದವರುಂಟು ಕೆತ್ತಿದರೆ ದೋಷ. ಅಂದ್ರೆ ಒಂದು ನಿಮಿಷ. ಆಕಾಶ ಗಿಲಿಗಿಲಿ ಕೇಶವನ್ನು ಕೆತ್ತಿದವರುಂಟು ಕೇಶವನ ಕೆತ್ತಿದವರುಂಟು ಕೆತ್ತಿದವರಿಗೆ ದೋಷ. ದೋಷ ದಾದೆ ಉತ್ತರ ಬಲ್ಲೆ ಅಶ್ವತ್ಥ ಮರ ದಾಯ ಬಲ್ಲೆವು. ಅಶ್ವತ್ಥ ಮರ ಆಕಾಶದ ಮಸ್ತ್ ಆಕಾಶದಲ್ಲಿ ಗಿಲಿಗಿಲಿ ಎಲೆ ಎಲ್ಲ ತುಂಬ ಎಲೆ ಗಿಲಿಗಿಲಿ ಅದರ ಕೆತ್ತೆಯನ್ನು ಕೆತ್ತಾರೆ ಆದರೆ ಕೆತ್ತಿದವರಿಗೆ ದೋಷ. ಕೇಶವನ ಕೆತ್ತೆ ಅಶ್ವತ್ಥ ಮರದ ಕೆತ್ತೆ ಕೇಶವನ ಕೆತ್ತೆ ಎಂದು ಬಂಡ ದಾದೇವು. ಕೇಶವ ದೇವರಲ್ಲ ಅಶ್ವತ್ಥ ಮರ ಬಂಡ ದೇವಿರತ್ತೆ ಐಕ ಕೇಶವ ಪಂಡ. ಕೇಶವನ ಕೆತ್ತಿದವರು ದೋಷಕ್ಕೊಳಗಾಗುವವರು. ಕೇಶವೇಂದ್ರ ಬಂಡ ಹತ್ತೊಸದ ಮರ ಒಂತೆ ಮಲ್ಲಾಂಡವು ಮಲ್ಲೆ ಜಾಂಡ ಅವು ಪರಗಾದೆ ಮಲ್ಲೆ ಜನ ತಾಟಿ ಬಟ್ಲೆ ಐಕೆ ಸೂಮೆ ಬೋಡುಂದಿಜ್ಜಿ ಆಂಡ ಎಡ್ಡೆಗಾದೆ ಮಲ್ಲೆಜ್ಜಿ. ನೆಕ್ಸ್ಟ್. ಅಂಕುಡೊಂಕು ಶಂಕಪಾಲ 3 ತಲೆಗೆ 10 ಕಾಲು. ಅಂಕುಡೊಂಕು ಶಂಕಪಾಲ 3 ತಲೆಗೆ 10 ಕಾಲು. ಕಂಡ ದಪ್ಪನೊಂದು ಬಂಡೇರಿ ದಾಯೆ ಅಂಕುಡೊಂಕು ಶಂಕಪಾಲ 3 ತಲೆ 10 ಕಾಲು. ಅಂಕುಡೊಂಕು ಬೋಡು ಸಂಕಪಾಲೆ ಬೋಡು ಮೂಜಿ ತರೆ ಬೋಡು 10 ಕಾರು ಬೋಡು ದಾದವನ್ಲೆ ಬೇತಕುಲು ಪಂಡಿನ ಉತ್ತರ ಬಂಡಾಪುಜಿ ಅತ್ತ ವಿವರಣೆ ನಿಗುಲು ಕೊರುಡು ದಾದೆ ಬಲ್ಲೆ ಬಲ್ಲೆ ಅಂಕುಡೊಂಕು ಶಂಕಪಾಲ ದಾದೆ ಅಂಚ ಬಂಡ ನಾಯೆರಡು ದಪ್ಪುನು ನಾಯೆರಡು ದಪ್ಪುನಾಗ ದಪ್ಪು ನಾಯಿ ಶಂಕಪಾಲ ಬಂಡ ಸರ್ಪದ ಲೆಕ್ಕ
ಅವು ದಪ್ಪುನಾಗ ಕಂಡಡು ಸರ್ಪ ಲೆಕ್ಕ ತೋಜುಂಡು ದೊಡ್ಡ ಪೋಪುಂಡು 3 ತಲೆ ಬಂಡದ ಅದೇ 3 ತಲೆ ಬಂಡ ರಡ್ಡ್ ಏರು ಮೂಜಿ ದಪ್ಪುನಾಯ್ ದಪ್ಪುನಾಯನ ಒಂಜಿತಾರೆ ಎರುತ ರಡ್ಡಿದ್ದಾರೆ ಏತದಾರೆ ಅಂಡ್ 3 ತಲೆ 10 ಕಾಲು 10 ಕಾಲು 4 ಸಮ ಉತ್ತರ ಅವರು ತಾಟಿ ಬಟ್ಲೆ ಪ್ರಶ್ನೆಗೆ ಎಂದಿನಾರು ಮೇರೆ ಉತ್ತರ ಬಣ್ಣಕ್ಕಲು ಅಕ್ಕಲು ಇರುವೆರೆಗ್ಲ ತಾಟಿ ಅವು ನೆಕ್ಸ್ಟ್ ನಿಖಲ್ಗೆಲ್ಲೆ ಅವು ಗೊತ್ತುಂಟತೆ ಆಗ್ಲಿ ಒಂದು ಅರಮನೆಯಲ್ಲಿ ಚಿಕ್ಕ ಮನೆಗೆ ಚಿನ್ನದ ಬೊಟ್ಟು ಚಿಕ್ಕ ಮನೆಗೆ ಚಿನ್ನದ ಯಾರಿಗೆ ಒಟ್ಟು ಅವತ್ತು ಚಿಕ್ಕ ಮನೆಗೆ ಚಿನ್ನದ ಬೀಗ ಚಿಕ್ಕ ಮನೆಗೆ ಚಿನ್ನದ ಬೀಗ ಅಂದ್ರೆ ಗಣೇಶ್ ಸೈಕಲ್ ಇಂಚ ಅಂದ್ ಸೂಚನೆಗಳು ನಿಂತಿದ್ದಾರೆ ಗಣೇಶ್ ಮಲ್ಯ ಅಲ್ರಿ ಅಮ್ಮೆ ಕೋರಿ ಪಜೆ ಮಡಿಪೆರ ಪೂಜಿ ಅಪ್ಪೆ ಕೋರಿ ದುಡ್ಡು ಗೆನ್ಪೆರ ಪೂಜಿ ಆಕಾಶ ನಕ್ಷತ್ರ ಆಕಾಶ ನಕ್ಷತ್ರ ಮುಳ್ಳಿನ ಗಿಡದಲ್ಲಿ ಚಿನ್ನದ ಕಾಯಿ. ಮುಳ್ಳಿನ ಗಿಡದಲ್ಲಿ ಚಿನ್ನದ ಕಾಯಿ. ಲಿಂಬೆ ಹಣ್ಣು ಲಿಂಬೆ ಹಣ್ಣು ಲಿಂಬೆ ಹಣ್ಣು ಕಿರೀಟ ಉಂಟು ಕೃಷ್ಣನಲ್ಲ ಕಿರೀಟ ಉಂಟು ಕೃಷ್ಣನಲ್ಲ 10 ಬೆನ್ನುಗಳುಂಟು ರಾವಣನಲ್ಲ ಬಾಲ ಉಂಟು ಹನುಮನಲ್ಲ ನಾನ್ಯಾರು ಕೃಷ್ಣನಲ್ಲ 10 ಬೆನ್ನುಗಳುಂಟು ರಾವಣನಲ್ಲ ಬಾಲ ಉಂಟು ಹನುಮನಲ್ಲ ನಾನ್ಯಾರು ಗಾಳಿಪಟ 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 ಎಂಚಿನ ಬರೋಂಡು ಒಂದು ನಿಮಿಷ ಎಂಚಿನ ಬರೋಂಡಿಗೆ ಅಲ್ಲೇ ಬಾಲ ಉಂಟು ಹನುಮನಲ್ಲ ಕಿರೀಟ ಉಂಟು ಕೃಷ್ಣನಲ್ಲ 10 ಬೆನ್ನುಗಳುಂಟು ರಾವಣನಲ್ಲ ನಾನ್ಯಾರು ಹಗ್ಗ ಹಗ್ಗ ಹಗ್ಗನ ಹಗ್ಗ ನವಿಲು ನವಿಲು ಒಂಜಿ ಕ್ಲೂ ಕೊರ್ಪೇರು ಅಲೆ ಅಲೆ ಒಂಜಿ ತರಕಾರಿದ ಬುದರ್ಗೆ ಅವು ತರಕಾರಿದ ಬುದರ್ ಬಾಲ ಉಂಟು ಗಾಳಿಪಟ ಅಲ್ಲ ಬಾಲ ಉಂಟು ಗಾಳಿಪಟ ಅಲ್ಲ ಬಾಲ ಉಂಟು ಹನುಮನಲ್ಲ ಹೀರೆಕಾಯಿ ಹೀರೆಕಾಯಿಗೆ ತೊಟ್ಟುಂಟು ಬಾಲ ಉಂಟು 10 ಬೆನ್ನುಗಳುಂಟು ಹೀರೆಕಾಯಿ ಪೀರೆ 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 ಓ ಕಿರೀಟ ಆಯ್ತಾ ಕೊಡಿಟಿ ಕಿರೀಟ ಉಂಡು ಕಿರೀಟ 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 ಉಂಟು ಹೀರೆಕಾಯಿಗೆ ಕಿರೀಟ ಉಂಟು ಅಂದ್ರೆ 6 ದಾಯಾಂಚ ಬಂದ್ಪೇರು ಬಂಡ ಅವೇನು ಪೂರರೆಗೆ ಪಂದು ಕೊಡ್ತೀನಿ ಅರ್ನ ಅಜ್ಜಿ ಅರ್ನ ಮೇನಿಲ್ಕೆ ಗಜ್ಜಿ ಇತ್ತಿಂದು ಅರೆಗೆ ಅವು ಪಂದು ಕೊಡ್ತೀನಿ ಒಂಜಿ ಅಜ್ಜಿ ಅರ್ನ ಮೇನಿಲ್ಕೆ ಗಜ್ಜಿ ಇತ್ತಿಂದು ಆ ಅಜ್ಜಿನ ಪುದರ್ ಬನ್ಲೆಗೆ ಓ ಕಂಚಲ ಕಂಚಲ ಸರಿ ಕೇಳೆ ಒಂದೇ ತಾಯಿಗೆ 1000 ಮಕ್ಕಳು ಒಂಜಪ್ಪೆಗೆ ಸಾರ ಜೋಕುಲು ಅದೇ ಮಡಲೆ ಮೈಪುಲ ಹಾಪುಂಡು ಮಡಲ್ಲ ಹಾಪುಂಡು ಕರೆಕ್ಟ್ ಸರಿಯಾ ನೆಕ್ಸ್ಟ್ ಕೇಳಲೆ ಅಣ್ಣ ಇಲ್ಲ ಪುದರ್ ಎಂಚ ಪುದರ್ ಪ್ರಕಾಶ್ ಆಳ್ವೇರಿ ಇಂದೇ ಬಾರಿ ಎದುರುಗತ್ತೆ ಭೀಷ್ಮೇರಿ ಕೇಳಲೆ ಪಚ್ಚಕೋಟೆ ಅಜ್ಜಿಗೆ ಒಂಜಿ ಅಜ್ಜಿಗೆ ಒಂಜಿ ಕಣ್ಣ ಒಂಜಿ ಅಜ್ಜಿಗೆ ಒಂಜಿ ಕಣ್ಣು ಕಣ್ಣು ಕಣ್ಣು
ಸೂಜಿ ಸೂಜಿ ಕೆಂಪು ಕೋಟೆದೊಲೆ ಅಂಡೆ ಏರಿಗ ಎಂಕ್ಲೆಗ ಪಚ್ಚೆ ಕೋಟೆದೊಲೆ ಕೆಂಪು ಕೋಟೆದೊಲೆ ಕಪ್ಪು ಜನಕುಲು ಜೋಕುಲು ಇನ್ನೊಮ್ಮೆ ಹೇಳಿ. ಪಚ್ಚೆ ಕೋಟೆದೊಲೆ ಕೆಂಪು ಕೋಟೆದೊಲೆ ಕಪ್ಪು ಜೋಕುಲು ಬಚ್ಚಂಗಾಯ್ ಹತ್ತು ದಾಳಿಂಬೆ ಕೆಂಪು ಹತ್ತು ಕಂಚಲಾಬುಜ್ ಬಚ್ಚಂಗಾಯವು ಬಪ್ಪಂಗಾಯ ಬಚ್ಚಂಗಾಯ್ ಒಂದು ನಿಮಿಷ ಈ ಎದುರು ಕತೆಟೆ ನನೊಂಜಿದಾದ ಬಂಡ ನೆಕ್ ಒಂಜೆ ಆನ್ಸರ್ ಉಪ್ಪುನತ್ತು ಮೂಜಿ ನಾಲ್ ಆನ್ಸರ್ ಲೊಪ್ಪುಡು ಇತ ಎಕಡೆ ಮೈಪಿ ಸೂಡಿ ಬಂದ್ಲೆಕ್ಕ ಅವು ಮೈಪಿ ಸೂಡಿಲ ಹಾಪುಂಡು ಪೆಲಕಾಯಿಲ ಹಾಪುಂಡು ಒಂಜಪ್ಪೆಗೆ ಸಾರ ಜೋಕುಲು ಬಂಡ ಉಲೈದ ಬೋಳೆ ಅವಿಂದ ತೊಂಡ ಜೋಕುಲು ಬಂಡ್ರೆಲ್ಲ ಹಾಪುಂಡು ಅಂಚೆನೆ ಬಚ್ಚಂಗಾಯಿಲ ಹಾಪುಂಡು ಪೆಲಕಾಯಿಲ ಹಾಪುಂಡು ಅದು ಬಚ್ಚಂಗಾಯಿಲ ಹಾಪುಂಡು ಬಪ್ಪಂಗಾಯಿಲ ಹಾಪುಂಡು. ಎಸ್ ನೆಕ್ಸ್ಟ್ ಕೆರೆಯಲ್ಲೆಲ್ಲ ಕುರಿ ಹೆಜ್ಜೆ ಕುರಿಯ ಹೆಜ್ಜೆ ಕೆರೆಯಲ್ಲೆಲ್ಲ ಕುರಿ ಹೆಜ್ಜೆ ಕೆರೆ ಸರೋವರ ಕೆರೆಯಲ್ಲೆಲ್ಲ ಕುರಿ ಹೆಜ್ಜೆ ಎಂದು ಕುರಿತ ಹೆಜ್ಜೆ ಅಂಡ ಕುರಿ ಹೆಜ್ಜೆ ಉತ್ತರ ಬತ್ತಿಜಿ ಈ ಸ್ಪರ್ಧೆ ನೀಡಿಗೆ ಉಂತಾಗ ಉತ್ತರ ಬಲ್ಲೆಣ್ಣ ಆಕಾಶೋಡು ಬೊಲ್ಲಿ ಈ ಸ್ಪರ್ಧೆ ನೀಡಿಗೆ ಉಂತಾಗ ವತ್ಸಲ ಮಲ್ಲಿ ಬೆಲೆ ಆಡಿಯನ್ಸ್ ಗಾರ ಕೆಲವು ಎದುರು ಕತೆ ಕೇಳುವರಿಗೆ ಮರಿಯಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ ಮರಿಯಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ ಪದುಕೊಂಡಂತಿಲ್ಲದ ಆಶ್ರಯಡು ಮಿನದನ ತುಯರ ಚೆಂಡು ಕುಟ್ಟರ ಮಲ್ಲ ದೆರ್ಪರ ದುನ್ನ ತುಯರ ಚೆಂಡು ಕುಟ್ಟರ ಮಲ್ಲ ದೆರ್ಪರ ದುನ್ನ ಇನ್ನು ಕಡಪಿಗಲ್ಲಿ ಕಡಪಿಕಲ್ಲು ಗಣೇಶ್ ಮಲ್ಲಿ ಪಂಡೇರು ಅರೆ ಕಂಜಿ ಪ್ರೈಸ್ ಕೊಡ್ಲೆ ಮಲ್ಲಿ ಸ್ಪಾಟ್ ಪ್ರೈಸ್ ಉಂಟು ಓ ಬಾರಿ ಮಲ್ಲ ಪ್ರೈಸ್ನೇ ನನಂಜಿ ಅಪ್ಪೆ ಪನ್ನಗ ಮುಚ್ಚುಂಡು ಅಕ್ಕ ಪನ್ನಗ ಅರಲುಂಡು ಸರಿ ಪಲ್ಲೆ ಹತ್ತು ತುಟಿ ಏರ್ ಪಂಡಿರ್ ಬಲ್ಲೆ ಮೇರ್ಪಂಡೆ ಈರೊಂಜಿ ಚಾಕ್ಲೇಟ್ ತಿನ್ಲೆ ಅಪ್ಪೆ ಪಾತಾಲಗು ಅಮ್ಮೆ ಕೈಲಾಸಗು ಮಗೆ ಬೇರಗು ಮಗಲ್ ಬಾಯಕೆಗು ನೆಟ್ಟು ನಾಲು ತರಂಡು ನಾಲೆಲ್ಲ ಪನುಡು ಒಂದು ಕಂಗದ ಮರ ಅಡಿಗೆ ಬೇರು ಪೋತಿನ ಮಿತ್ ಇದು ಉಂಡದೆ ಅವು ಆಕಾಶ ಪೋತಿನ ಬೊಕ್ಕ ಬಜ್ಜಿ ವ್ಯಾಪಾರ ಪೋತಿನ ಬೊಕ್ಕ ನಿನ್ನೆ ಬಾಯ್ಕೆ ಪಿಂಗಾರ ಮೇರೆ ನಾಲ್ಲ ಸರಿ ಉತ್ತರ ಬಂತೇರು ಅರೆಗಿನ ಕ್ಯಾಡ್ಬರೀಸ್ ದ ಬರ್ಸ ಅರಸು ಮಗಲ್ ಮದ್ಮಲ ಅಂಡ ಊರು ಪೂರ ಸುದ್ದಿ ಹಾಪುಂಡು
ಕೇದಗೆ. ಅಮ್ಮೆ ಗಜ್ಜಿ ಪುಡ್ಕೆಲೆ ಜೋಕುಲು ಬಾರಿ ಪೊರ್ಲುದ. ಅಮ್ಮೆ ಗಜ್ಜಿ ಪುಡ್ಕೆಲೆ ಜೋಕುಲು ಬಾರಿ ಪೊರ್ಲುದ. ಪೆಲಕಾಯಿಲ ಪೆಲತರಿಲ ಕಪ್ಪು ಸೀರೆದಲ್ಲ ಬೊಳ್ಳಿದ ಕಡಗಪಾಡೊಂದು ತಿರ್ತಮಿತ್ತಲಾಗಿ ಉಂಡು ಅತ್ತದ ಕಪ್ಪು ಸೀರೆದಲ್ಲ ಬೊಳ್ಳಿದ ಕಡಗಪಾಡೊಂದು ತಿರ್ತಮಿತ್ತಲಾಯ್ಪೋನು. ಉಜ್ಜೇರು ಕರೆಕ್ಟ್. ಕೆಂಪು ಮುಸುಂಟದ ಕರಿ ಇಲ್ಲೊರ್ಮೆ ಕಮ್ಮೆನ ಊದ್ಬತ್ತಿ ಕರೆಕ್ಟ್. ಪಗೇಲಿಡ ಬಾಡನಪ್ಪು ರಾತ್ರಿಡ ಅರಳನಪ್ಪು ತರೆಕ್ ದಿಯರೆ ಆಪುಜಿ ದೇವರಿಗೆ ದಿಯರೆಲ್ಲ ಆಪುಜಿ. ಶ್ರೀಕೃಷ್ಣ ಪರಮಾತ್ಮ ನೆರಳಂತೆ ರಣದಲ್ಲಿ ತಲೆ ಕಾಯ್ದು ಕಾಪಾಡಿ ಜಯವ ತಂದಿತ್ತ ಆಯದು ನಂದನ. ಅವನಿಲ್ಲದೆ ಬಂದ ನೀನು ತೃಣಕ್ಕೆ ಸಮಾನ. ಅಸಹಾಯ ಶೂರ ನಾ ಅಕ್ಷೀಣ ಬಲನೋ ಹರನೊಡನೆ ಹೋರಾಡಿ ಪಾಶುಪತವಂ ಪಡೆದವನೋ. ಆಗ್ರಹಗಳೆದುರಾದ ಅಗ್ರಿಗಳಂ ನಿಗ್ರಹಿಸೋ ವ್ಯಾಘ್ರನಿವನೋ ಉಗ್ರ ಪ್ರತಾಪಿ. ಉಗ್ರ ಪ್ರತಾಪಿ ಸಭೆಯೊಳಗೆ ದ್ರೌಪದಿಯ ಸೀರೆಯನ್ನು ಸೆಲೆವಾಗ ಎಲ್ಲಿ ಅಡಗಿತ್ತೋ ಈ ನಿನ್ನ ಶೌರ್ಯ. ನೂಪುರಂಗಲ ಕಟ್ಟಿ ನಟಿಸಿ ತಕತ್ತೈ ಎಂದು ನಾಟ್ಯ ಕಲಿಸಿದ ನಪುಂಸಕ ನೀನು. ಚಕ್ರವ್ಯೂಹದೆ ನುಗ್ಗಿ ಛಲದಿಂದ ಛೇದಿಸದೆ ಮಗನನ್ನೇ ಬಲಿಕೊಟ್ಟ ಭ್ರಷ್ಟ ನೀನು. ಗಂಡುಗಲಿಗಳ ಗೆಲ್ಲೋ ಗುಂಡಿಗೆಯು ನಿನಗೆಲ್ಲೋ ಖಂಡಿಸದೆ ಉಲಿಸುವೆ ಹೋಗು ಹೋಗೆಲೋ ಸಿಕಂಡಿ. ಪಡಪಡ ಶಿಖಂಡಿ ಎಂದಡಿಗಡಿಗೆ ನುಡಿಯಬೇಡಲು ಮೂಡ. ಚಂಡರದೆ ಗುಂಡಿಗೆಯ ಖಂಡಿಸುತ್ತ ರಣಚಂಡಿ ಗೌತಣವೀವ ಈಗಾಂಡೀವಿ. ಗಂಡುಗಲಿಗಳ ದಂಡ ಉದ್ದಂಡ ಭೂಮಂದೊಳಗೊಳ ಕಂಡ ಕೀರ್ತಿ ಪ್ರಚಂಡ. ಚಂಡನೋ ಪ್ರಚಂಡನೋ ಪುಂಡನೋ ನಿರ್ಧರಿಸುವುದು ರಣರಂಗ. ಹೂಡು ಬಾಣಗಳ ಮಾಡುವೆ ಮಾನಭಂಗ. ಕದನದೋಳ್ ಕಲಿಪಾಡ್ತ ನಮ್ ಕಣಕಿ ಉಳಿದವರಿಲ್ಲ. ಬರಿಸಿ ಬೊಬ್ಬಿರಿದರಿಲ್ಲಾರಿಗೂ ಭಯವಿಲ್ಲ. ಆರ್ಭಟಿಸಿ ಬರುತ್ತಿದೆ ನೋಡು ಅಂತಕನ ಆಹ್ವಾನ. ಅಂತಕನಿಗೆ ಹಂತಕನು ಈ ಬಬ್ರುವಾಹನ.
Number 3. Number 5. Yes, ready. It's 5 each and 5 each. Yes, time on it. Ready? 1, 2. Number 14. Yes. Ariana number 4. Number 1. Yes, next number. Number 14. Yes.
ಇಂಥ ಕಾರ್ಯಕ್ರಮದ ಕೂಡ ಬಹುಮಾನ ವಿತರಣೆ ಬಹುಮಾನ ಕೂಡ ಅನುಮತಿ ಕೊಡುವುದಿಲ್ಲ. ఇంత ఏదైనా లేదా అది కరెక్ట్ ఉంది. ఉంటారండి రావు అది సిఎస్ అన్నది ಸುತ್ತಬಲೆ ಸುರೇಂದ್ರ ಶೇಖರ್ ಸುನೀಲ್
ಖುಷಿ Bala
ಕಾರ್ಯಕ್ರಮದ ಕ್ರೀಡಾಕೂಟದ ಮಹಿಳಾ ವಿಭಾಗದ ಪೈನೆ ಒಂದೇನೆ ತಯಾರು ಮಲ್ತಿನ ಅಂಚಿನ ಪುಂಜೋಲು ಅದೃಷ್ಟ ಶಾಲಿಲೆ ಇರುತುಕ ನೀರುಪ್ಪಡು ಚಟ್ನಿ ಸುನೀತಾ ಆರ್ ಶೆಟ್ಟಿ ಒಳ್ಳೆರೆ ಸುನೀತಕ್ಕ ಕಂಕನಾಡಿ ಬಂಟ ಸಂಘ ಅವರ ಕೈದೆರ್ಪ್ಲೆ ಅವರ ತಾಟಿ ಬಟ್ಲೆ ಸುನೀತಕ್ಕಗೆ ಫಸ್ಟ್ ಪುದರ್ ಬರಲಿ ನೆಕ್ಸ್ಟ್ ಎರಡನೇ ಬಹುಮಾನ ಐಟಮ್ ಬರಲಿ ತಿಮಾರೆ ಚಟ್ನಿ ಏರೆ ಸೌಮ್ಯ ರವೀಂದ್ರ ಶೆಟ್ಟಿ ರಡ್ಲ ಚಟ್ನಿಗೆ ತೆಗೆದಿಂಡೆ ಅಭಿನಂದನೆಗಳು. ನೆಕ್ಸ್ಟ್ ಹೌಸಿ ಆಯ್ತಾ ನಡೊಟ್ಟನೆ ಮೂಲೊಂಜಿ ಕೋರಿ ಉಂಡು ಈ ಕೋರಿಗೆ 100 ರೂಪಾಯಿಗೆ ತಿಕ್ಕೊಂಡು 100 ರೂಪಾಯಿದ ಒಂಜಿ ಟಿಕೆಟ್ ಮಲ್ಪೋಡು ಅದೃಷ್ಟ ಶಾಲೆಗೆ ಆ ಕೋರಿ ತಿಕ್ಕೊಂಡು ಅಲ್ಲೇ ಮೂಲು ಕೋರಿದ ಟಿಕೆಟ್ 2 ಉಂಡು ಸಾಧಾರಣ ಒಂಜಿ 10,000 ರೂಪಾಯಿದ ಕೋರಿ ಅವು 100 ರೂಪಾಯಿ ತಿಕ್ಕೊಂಡು ಮುರಳೀಧರ್ ಕಾಮತ್ ಬೊಕ್ಕ ಕೂಟದಕ್ಕಲು ಬೈದೇರು ನಮ್ಮ ಮರಿಯಲದ ಮಿನದನ ಶುರು ಹಾಕೊಂಡು ಹೌಸಿ ಇದ್ದು ತುಂಬು ಮರಿಯಲದ ಮಿನದನ ಸಾಯಿಲ್ ಮಿನದನ ಮರಿಯಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ ಮರಿಯಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ ಪಡುಕೊಂಡಂತಿರದ ಆಶ್ರಯಡು ಮಿನದನ
ಉರಿಯ ಕೆಮ್ಮಾಯಿರೆ ರಂಗ್ ರಂಗ್ ದಿಂಜಿ ದಿನ ಕೆಲೆಪು ಕೋರಿ ತೂಲೆ ಪುಂಡಿ ಇಡ್ಲಿ ಸೇಮೆ ದಡ್ಡೆ ಮಣ್ಣಿ ತಿಂದರ ಭೂತಾಯಿ ಪುಳಿ ಮುಂಚಿ ರುಚಿನಿ ತೂಯರ ಇಡ್ಲಿ ಸೇಮೆ ದಡ್ಡೆ ಮಣ್ಣಿ ತಿಂದರ ಭೂತಾಯಿ ಪುಳಿ ಮುಂಚಿ ರುಚಿನಿ ತೂಯರ ಅಕ್ಲೆ ನಕ್ಲಿನ ಕೈ ಅಡುಗೆದ ಬೆಪ್ಪು ತೂಯರ ಅಕ್ಲೆ ನಕ್ಲಿನ ಕೈ ಅಡುಗೆದ ಬೆಪ್ಪು ತೂಯರ ಹಾ ಮಿನದನ ಮರಿಲೋನೆದ ಮಿನದನ ಆಟಿದ ಮಿನದನ ಬಂಟೆರೆನ ಮಿನದನ ಮರಿಯಲದ ಮಿನದನ ಆಟಿದ ಮಿನದನ ಬಂಟೆರೆನ ಮಿನದನ ಪಡುಗೊಂಡಂತಿಲದ ಆಶ್ರಯಡು ಮಿನದನ ಒಂಜಿ ಕಡೆಟ ಕೋರಿದ ಕಟ್ಟ ಚಾರಂಡ ಕಿಸೆಟ್ಟು ನೋಟದ ಕಟ್ಟ ಒಂಜಿ ಕಡೆಟ ಕೋರಿದ ಕಟ್ಟ ಚಾರಂಡ ಕಿಸೆಟ್ಟು ನೋಟದ ಕಟ್ಟ ಸುರುವಾಂಡು ನವನಿ ತಣ್ಣನ ಗೊಬ್ಬು ಸೂಂಬೆ ಪಂಡದು ಪಂಪುನ ಈ ಒಂಜಿ ಗೊಬ್ಬು ತೈ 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 ತಂದಾನ ಮರಿಯೊಲ್ಲದ ಮಿನತನ ತೈ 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 ತಂದಾನ ಮರಿಯೊಲ್ಲದ ಮಿನದನ ಮರಿಯೊಲ್ಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ ಮರಿಯೊಲ್ಲದ ಮಿನದನ ಆಟಿದ ಮಿನದನ ಬಂಟೆರನ ಮಿನದನ ಪಡುಕೊಂಡಂತಿಲದ ಆಶ್ರಯಡು ಮಿನದನ ಪಡುಕೊಂಡಂತಿಲದ ಆಶ್ರಯಡು ಮಿನದನ ಪಡುಕೊಂಡಂತಿಲದ ಆಶ್ರಯಡು ಮಿನದನ ಮಿನದನ ಆಂಡು ಇನೀತ ದಿನ ಒಂಜಾಯ ಮಾತಾ ನಮ ಡೆನ್ನನ ಡೆನನ ಡೆನ್ನನ ಡೆನ್ನನ ಡೆನನ ಡೆನ್ನನ ಮರಿಯೊಲ್ಲದ ಇನಿತ ದಿನ ಆಂಡು ಮಿನದನ ಒಂಜಾಯ ಮಾತಾ ನಮ ಡೆನ್ನನ ಡೆನ್ನ ಡೆನ್ನನ ಒಣಸದ ಕಮ್ಮೆನ ಪಂಜಾರ ತಮ್ಮನ ತಿಳಿದು ನಲಿತ ನಮ ತಿಳಿದು ನಲಿತ ನಮ ಒಣಸದ ಕಮ್ಮೆನ ಪಂಜಾರ ತಮ್ಮನ ತಿಳಿದು ನಲಿತ ನಮ ಮರಿಯೋಲಾದ ಮಿನದನ ಹಿರಿಯರು ಕಿರಿಯರು ಮಾತಾ ಮುಲು ಸೇರಿಯರು ಒಟ್ಟಾದ ಗಮ್ಮತ್ತು ಗೌಜೀಡು ಮಲ್ತೇರು ಹಿರಿಯರು ಕಿರಿಯರು ಮಾತಾ ಮುಲು ಸೇರಿಯರು ಒಟ್ಟಾದ ಗಮ್ಮತ್ತು ಮಲ್ತೇರು ಮಾತೆಲ್ಲ ಮರಿಯೋಲದ ಮಿನದನ ಆಂಡು ಈ ನೀತ
ಹೌಸಿಡ್ ಮಸ್ತ್ ಬಹುಮಾನಲಂದೀತ ಸುರೂತ ಹೌಸಿದ ಬಹುಮಾನ ಜಲ್ದಿ 5 ಬೊಕ್ಕ ಲೈನ್ 1 ಲೈನ್ 2 ಲೈನ್ 3 ಪ್ರಂಡ ಟಾಪ್ ಲೈನ್ ಉಂಡು ಮಿಡಲ್ ಲೈನ್ ಉಂಡು ಬಾಟಮ್ ಲೈನ್ ಉಂಡು ಅವು 5 ಬೊಕ್ಕ ಸ್ಟಾರ್ಲ ಉಂಡು ಕಾಯಿನ್ ಎತ್ತು ಕೊರ್ಪೇರು ಯಾನ ನಂಬರ್ ಓದು ಪನ್ಪೆ ಆಯ್ತ ಮಿತ್ತು ಒಂಜಿ ಪದ್ಯ ಆಯ್ತ ಒಯ್ಪುತ್ತುಯ್ಯ ಕುಸಲದ ಗೊಂಪುತ್ತುಯ್ಯ ಬಲ್ಲದ ಒಯ್ಪುತ್ತುಯ್ಯ ಕುಸಲದ ಗೊಂಪುತ್ತುಯ್ಯ ಕೋರಿ ಸೋಡ್ತಿಗ ಪಣಬುನ ಕೊರಿಯ ಔಸಿ ಗೊಬ್ಬುಗ ನಮ್ಮ ಔಸಿ ಗೊಬ್ಬುಗ ಬಲ್ಲದ ಒಯ್ಪುತ್ತುಯ್ಯ ಕುಸಲದ ಗೊಂಪುತ್ತುಯ್ಯ ಕೋರಿದ ಸೋಡ್ತಿಗ ಪಣಬುನ ಕೊರಿಯ ಔಸಿ ಗೊಬ್ಬುಗ ನಮ್ಮ ಔಸಿ ನಮ್ಮ ಔಸಿ ಮಾತಾಡ್ಲ ಔಸಿ ಗೊಬ್ಬುಗ 3 and 9 39 39 4 and 2 42 42 2 and 3 23 23 23 4 and 1 41 41 41 5 and 5 55 55 55 2 and 1 21 21 21 8 and 0 80 80 80 6 and 4 64 64 54 6 and 7 67 67 67 67 ಸಿಂಗಲ್ ನಂಬರ್ ಎನ್ಮ 8 8 ಒಂಜಿ ಲೈನ್ ರೆಡ್ ಲೈನ್ ಮೂಜಿ ಸ್ಟಾರ್ ನೆಕ್ಸ್ಟ್ ನಂಬರ್ 4 and 7 47 47 47 47 2 and 6 26 26 ಇರತ್ತ ಆಜಿ 26 7 and 5 75 75 75 5 and 1 51 51 51 8 and 1 81 81 81 81 5 and 9 59 59 51 ಟ್ವಿನ್ ನಂಬರ್ 11 11 11 2 and 7 27 27 27 4 and 6 46 46 46 ನಂಬರ್ 18 18 6 and 1 61 61 51 7 and 2 72 72 72 4 and 9 49 49 49 2 and 0 20 20 ಇರುವ 8 and 7 87 87 87 87 ಲಕ್ಕಿ ನಂಬರ್ ಡಬಲ್ ಕೊಕ್ಕೆ 77 77 77 77 5 and 7 57 57 57 57 ನೆಕ್ಸ್ಟ್ ನಂಬರ್ ಓಕೆ 57 ಮುಂಚೆ ಸ್ಟಾಪ್ ಉಂಡು ಓಕೆ ಬಲೆ ಹಾಕಿ ಬೇಗ ಸ್ಟಾರ್ ಓಕೆ ಲಾಸ್ಟ್ ಲೈನ್ 57 ಎಸ್ 5 and 6 56 56 56 56 3 and 7 37 37 37 ಬಲೆ 37 is the last number middle line gonji 8 and 5 85 85 85 1 and 7 17 17 17 4 and 0 40 40 2 and 9 29 29 21 single number 9 ವರ್ಮ single number single ಕೊಕ್ಕೆ 7 7 7 8 and 3
83 83 80 ಮೂಜಿ 83 5 and 2 52 52 50 ರಡ್ ಕಂಟಿನ್ಯೂ ದಯಮಾಡಿ ಗಮನ ಕೊರ್ಲೆ ನನ್ನ ಒರಿದಿನಿ ಫುಲ್ ಹೌಸ್ ಅವ ಇವಾಗ ಕುಡೊಂಜಿ ಫುಲ್ ಹೌಸ್ ಬೊಕ್ಕ ಮೂಜಿನೇ ಫುಲ್ ಹೌಸ್ ದಯಮಾಡಿ ಗಮನ ಕೊರ್ಲೆ ಆ ಟಿಕೆಟ್ ನನ್ನ ವ್ಯಾಲಿಡ್ ಇಜ್ಜಿ ಮನೋಜನ್ನ ಅವು ಟಿಕೆಟ್ ವ್ಯಾಲಿಡ್ ಇಜ್ಜಿ ಆ ಪ್ರೈಸ್ ವಿನ್ ಆಯ್ನ ಬೇತೆ ಇದು ದಿನ ಉಂಟು ಕಂಟಿನ್ಯೂ ನಂಬರ್ 3 and 5 35 35 35 35 3 and 4 34 34 34 34 1 and 3 13 13 13 4 and 3 43 43 43 1 and 4 14 14 14 14 twins number 8 and 8 88 88 88 half century 50 50 50 50 boundary number single number 4 4 4 single number 4 3 and 2 32 32 32 32 5 and 4 54 54 54 2 and 4 24 24 24 24 8 and 6 86 86 86 1 and 2 12 12 16 6 and 5 65 65 65 65 single number single number 5 high aine 5 single number 5 single number full house ಗೆ ಕ್ಲೇಮ್ ಉಂಡು ದಯಮಂತ್ ಟಿಕೆಟ್ ಬರಿಪೋಚಿ ನನ್ನ ರಡ್ ಫುಲ್ ಹೌಸ್ ಉಂಡು ಫುಲ್ ಹೌಸ್ ದ ಟಿಕೆಟ್ ಒಂಜಿ ಚೆಕ್ ಮನ್ಪೆರ ಉಂಡು ಸಿಂಗಲ್ ನಂಬರ್ 5 ಉಂಡು ಸಿಂಗಲ್ ನಂಬರ್ 8 ಉಂಡು 11 ಉಂಡು 14 ಉಂಡು 24 ಉಂಡು 32 34 39 ನಂಬರ್ 71 71 71 71 6 and 8 68 68 68 6 and 2 62 62 62 62 ಒಂಜಿ ಕ್ಲೇಮ್ ಉಂಡು 62 ನಂಬರ್ 3 and 0 30 30 1 and 5 15 15 19 single number single number ಮಾತೆರ್ಲ ಬೋರ್ಡೈನ ನಂಬರ್ ಸಿಂಗಲ್ ನಂಬರ್ 1G 1 ನೆಕ್ಸ್ಟ್ ನಂಬರ್ 7 and 8 78 78 78 5 and 8 58 58 ಬಲೆ 58 ಗೊಂಜಿ ಕ್ಲೇಮ್ ಉಂಡು 58 ಲಾಸ್ಟ್ ನಂಬರ್ ಬಲೆ ಸುಕೇಶ್ ಅನ್ನ ಕುಡೊಂಜಿ ಟಿಕೆಟ್ ಕುಡೊಂಜಿ ಬಹುಮಾನ ತೆಗೆದ ಓ ಟಿಕೆಟ್ ಅನ್ನ ಓಕೆ ಲಾಸ್ಟ್ ನಂಬರ್ 58 ದಯಮಲ್ದ ಟಿಕೆಟ್ ಬರಿಪೋಚಿ 58 ಏರಲ್ಲ ನನ್ನ ನೆಕ್ಸ್ಟ್ ಡೇಗೆ ಸ್ಪಾನ್ಸರ್ ಕೊರ್ಪುನಾಂಡ ಓಪನ್ ಉಂಡು ಗೊಬ್ಬುಗ 58 15 18 27 34 37 43 49 58 60 60 35
ಸುಖೇಶ್ ಅನ್ನಾಗ ಹೌಸ್ ಟು ಫಾಲೋ ತಿಕ್ಕದಂಡು ಶೇರ್ ಉಂಡು ಹೌಸ್ ಟು ಫಾಲೋ. ಲಾಸ್ಟ್ ನಂಬರ್ 58 1 15 17 27 32 ತಿಕ್ಕು ನಕ್ಲೆಗೆ 500 ರೂಪಾಯಿ. ಒಂದು ರನ್ನಿಂಗ್ ಹೌಸ್ ಪನ್ಪಿನ ಪುದರ್ದಿ ತನಿಕ್ ರನ್ನಿಂಗ್ ಹೌಸ್ ಸ್ಪಾನ್ಸರ್ಡ್ ಬೈ ಮಿಸ್ಟರ್ ಆಲ್ವಾ. ಸಿಂಗಲ್ ನಂಬರ್ ಈತ ಗೊಬ್ಬ ನಾಯಿಗೆ ಒಂಜಾನ್ಲ ಪೊಕ್ಕಡೆ ಬನ್ನಡ ಪುಣ್ಯ ಸಿಂಗಲ್ ನಂಬರ್ 10 22 22 2 and 2 22 22 ಗೊಂಜಿ ಕ್ಲೇಮ್ ಉಂಡು. ಬೇತೆ ಏರಲ್ಲ ಸ್ಪಾನ್ಸರ್ ಗ್ರೂಪ್ ನಾಡ ಗೇಮ್ ಓಪನ್ ಉಂಡು. 22 ಲಾಸ್ಟ್ ನಂಬರ್. 22 5 9 18 27 22 27 33 42 47 56 ಒಂದು ನಿಮಿಷ ಕುಡಂಜಿ 500 ರೂಪಾಯಿದ ಸ್ಪಾನ್ಸರ್ ಬೈದಂಡು ನಮ್ಮ ರವೀಂದ್ರ ಶೆಟ್ಟಿ ಉಳಿದೊಟ್ಟು 500 ರೂಪಾಯಿ ಸ್ಪಾನ್ಸರ್ ಮಲ್ದೇರು. ನೆಕ್ಸ್ಟ್ ದಕ್ಲೆಗೆ ನವನೀಶ್ ಶೆಟ್ಟರ್ ಕುಡಂಜಿ ಸ್ಪಾನ್ಸರ್ ಮಂದಿರು ಏನು ಟಿಕೆಟ್ ಪರ್ತದೇರು ಅಕ್ಲೆಗೆ 100 ರೂಪಾಯಿದ ಬಹುಮಾನ ಒಟ್ಟಿಗೆ ಪೊಕ್ಕಡೆ ಬನ್ನಿ. ಓಕೆ, ಸೊ ನಮ್ಮ ಹೌಸ್ ಟು ಫಾಲೋಲ ಪೋತುಡು ಪ್ರಭಾಕರನ್ನೇ ಹೌಸ್ ಟು ಫಾಲೋ ಪಂಡ ರಾಮಚಂದ್ರ ಆಳ್ವೇರ್ನ ಸ್ಪಾನ್ಸರ್ ಅರವಿಂದ್ ನಾಥ್ಯರು ಸ್ಪಾನ್ಸರ್ಶಿಪ್ ದ ರನ್ನಿಂಗ್ ನಂಬರ್ ಹೌಸ್ ಟು ರನ್ನಿಂಗ್ ನಂಬರ್ ಹೌಸ್ ಟು ನಂಬರ್ 1 and 6 16 16 Next number 7 and 0 70 70 ಎಲ್ಪ ನೆಕ್ಸ್ಟ್ ನಂಬರ್ 8 and 2 82 82 ಗೀತಾ ಬೊಕ್ಕ ಸುನಿಲ್ ಅನ್ನೆ ಬೈದೇರು 82 ಬಲೆ 82 ಲಾಸ್ಟ್ ನಂಬರ್. ಮುಂಜಿ ಬಹುಮಾನ ಉಂಡು ಅವೇನು ರಕ್ಷಿತ್ ಶೆಟ್ರ್ ಸ್ಪಾನ್ಸರ್ ಮಲ್ದೇರು ಬಂಟ್ವಾಲ ನಿಶಾನ್ ಆಲ್ವೇರ್ನ ಪುಟ್ಟು ಪರ್ಬದ ಅಂಗವಾದ ರಕ್ಷಿತ್ ಶೆಟ್ರ್ ಸ್ಪಾನ್ಸರ್ ಮಲ್ದಿನ 500 ರೂಪಾಯಿ ಇಂದು ಏರೆಗೆ ಪೋಪುನೊಂದು ಪನ್ನಾಗ ನೆಕ್ಸ್ಟ್ ನಂಬರ್ ದೆತ್ತಿನಕ್ಲೆಗತ್ತು ಟಿಕೆಟೆಡ್ ಕಮ್ಮಿ ನಂಬರ್ ಬತ್ತಿನಕ್ಲೆಗೆ ಒಂಜಿ ಬಹುಮಾನ ಉಂಡು. ಒಂಜಿ ನಂಬರ್ದು ಸುರು ಮನ್ಪಗ ಏತ ಜನಕ್ಕೆ ಲೆಕ್ಕ ಮನ್ಪ್ಲೆ ಏತ ಟಿಕ್ ಬಾರ್ದಾರು ಅಂತ ಪಂಡದು ಐಟ್ ಕಮ್ಮಿ ನಂಬರ್ ಟಿಕ್ ಆಯ್ನಕ್ಲೆಗೆ 500 ರೂಪಾಯಿದ ಬಹುಮಾನ. ದಯಮಾಲ್ತು ಒಂಜಿ ನಂಬರ್ ಪಲ್ಲೆ ಬೊಕ್ಕ ಐತ ಪ್ರಕಾರ ನಮ್ಮ ದುಮ್ ಪೋಯಿ ಪತ್ತೊಂಜಿ ಒರಿದಿನ ನಂಬರ್ ಲೆಕ್ಕ ಬಾರ್ದು ಪಲ್ಲೆ ಒರಿದಿನ ನಂಬರ್ ಲೆಕ್ಕ ಬಾರ್ದು ಪಲ್ಲೆ ಐನ್ 10 ಒರಿದಿನ ಜಾಸ್ತಿ ನಂಬರ್ ಒರಿದಿನಕ್ಲೆಗೆ ಪ್ರೈಸ್ ಉಂಟು. ಆಜಿ ನಂಬರ್ ಒರಿದಿನಿಗೆ ಆಜೆರ್ದು ಜಾಸ್ತಿ ಏರ್ನ ಒರಿದಿನ ಎನ್ಮ ನಂಬರ್ ಒರಿದಿನಿಗೆ ಎನ್ಮರ್ದು ಜಾಸ್ತಿ ಒರಿದಿನಕ್ಲೆ ಎಲ್ಲ ಉಳ್ಳೇರ ಎನ್ಮರ್ದು ಜಾಸ್ತಿ ಒರಿದಿನಕ್ಲೆ ಚೆಕ್ ಮನ್ಪು ಅಮೋಲು ಮೋರ್ ದೆನ್ 8 ಸಾರಿ ನಮ್ ಎನ್ಮ ಒರಿದಿಜಿ 7 ಹೈಯೆಸ್ಟ್ 7 ಬರಂದಿನಾರು ಪಂಡ ನಿಶ್ಚಿತ್ ರೈಕುಲು ದಯಮಲ್ತು ವೇದಿಕೆಗೆ ಬರೋಡು ಅವು ಸ್ಪಾನ್ಸರ್ ಕೊರ್ನ ರಕ್ಷಿತ್ ಈರೇ ಬತ್ತದ ಬಹುಮಾನ ಕೊರ್ಲೆ ರಕ್ಷಿತ್ ಶೆಟ್ರೆ 500 ರೂಪೀಸ್ ಸ್ಪಾನ್ಸರ್ ಮಲ್ದೇರು ಕಮ್ಮಿ ಬೈದಿನ ನಂಬರ್ಗೆ ದಯಮಲ್ತದ ರಕ್ಷಿತ್ ಆನ್ ಸ್ಟೇಜ್ ಆ್ಯಂಡ್ ನಮ್ಮ ನಿಶ್ಚಿತ್ ರೈಕ್ಲೆಗೆ ಈ 500 ರೂಪಾಯಿದ ಮಾನಾದಿಗೆ ನೀರು ಕೊರೋಡು ದಯಮಲ್ತು ಸ್ಟೇಜ್ ಬಂದು ಲೆಕ್ಚರರ್ಲ ಅಂದು ಉತ್ತಮ ನಿರೂಪಕರ್ಲ ಅಂದು 500 ರೂಪಾಯಿ ಸ್ಪಾನ್ಸರ್ ನಿಶ್ಚಿತ್ ರೈ ಸೊಲ್ ಮೇಲೆ ಥ್ಯಾಂಕ್ ಯು. ಇದರ ಒಟ್ಟು ಬಹುಮಾನ ಗೀತಾ ಮನೋಜ್ ಆಲ್ವಾ 250 ರೂಪೀಸ್
ಥ್ಯಾಂಕ್ ಯು. ಅಂಚನೆ ಸುನಿಲ್ ಶೆಟ್ಟಿ ಜಪ್ಪು ಬಂದ್ ಸಂಘದ ಅಧ್ಯಕ್ಷರು 250 ರೂಪಾಯಿ ಅರೆಗ್ಲ ತಿಕ್ಕದನ ಜೋರಾಯನ ಅಂಚನ ತಾಟಿ ರಾಟ ಜನಕ್ಲ ಥ್ಯಾಂಕ್ ಯು. ಕುಡೊಂಜಿ ಸ್ಪಾನ್ಸರ್ ಮಲ್ದಿನಿ ಶ್ರೀಯುತ ರಾಮಚಂದ್ರ ಆಳ್ವೇರ್ 500 ಸೋಲ್ಮೇಲೆ ನಮ್ಮ ರಾಮಚಂದ್ರ ಆಳ್ವೇರ್ಗೆ ಅಂಚನೆ ಪ್ರಭಾಕರ್ ಶೆಟ್ರಿಗೆ ನನ್ನ ಸುರುಡ್ದು ನಮ್ಮ ಪೋಯಿ ಜಲ್ದಿ 5 ಐನು ಮಾನಾದಿಗೆ ಬಂಡ 5 ಜನಕ್ಕೆ ಪ್ರೈಸ್ ಸಿಗದದು. ಹರೀಶ್, ಮಾನಸ, ಮೃಣಾಲ್ ಬೊಕ ಜಗದೀಶ್ 4 ಜನಕ್ಕೆ ದಯಮಾಲ್ದು ಜಲ್ದಿ 4 ಜನಲ ವೇದಿಕೆಗೆ ಬರೋಡು. ಶ್ರೀಯುತ ನವನೀತ್ ಶೆಟ್ರ್ ಮಾನಾದಿಗೆ 4 ಜನಕ್ಕೆ ಕೊರಡು. ನವನೀತ್ ಶೆಟ್ಟಿ ಕದ್ರಿ ದಯಮಾಲ್ತು ಮಾನಾದಿಗೆ ಕೊರಡು. ಹರೀಶನ್ನ ವೇದಿಕೆಗೆ ಬಲೆ. ಹರೀಶನ್ನೇ ಜೋರಾಯನಂಚಿನ ತಾಟಿ ನಮ್ಮ ಹರೀಶನ್ನಾಗ ಆದಿಮಾಯ ಗ್ಯಾಸ್ ಏಜೆನ್ಸಿದ ಪ್ರೊಪ್ರೈಟರ್ ಅಂಚೆ ಮೃಣಾಲ್ ಅಡ್ಯಾರ್ ಮೇರೆಗ್ಲ ಜೋರಾಯನಂಚಿನ ತಾಟಿ. ಜಗದೀಶ್ ಥ್ಯಾಂಕ್ ಯು ಸೋ ಮಚ್. ನಮ್ಮ ನವನೀತ್ ಶೆಟ್ರಿಗ್ಲ ಜೋರಾಯನಂಚಿನ ತಾಟಿ ಸೋಲ್ಮೇಲೆ ನವನೀತ್ ಮಲ್ದೊಂದುಲ್ಲೇರು ಸೋಲ್ಮೇಲೆ. ಲೈನ್ 2 ಮನೋಜ್ ಆಲ್ವಾ ದಯಮಲ್ತಿ ವೇದಿಕೆ ಬರೋಡು. ನಮ್ಮ ವಿನ್ನರ್ ಜೋರಾಯನಂಚಿನ ತಾಟಿ. ಲೈನ್ ಮೂಜಿ ಸಾಕ್ಷಿ ಶೆಟ್ಟಿಗೆ ಜೋರಾಯನಂಚಿನ ತಾಟಿ. ಆಕೇಶ್ ಅನ್ನಗೆ ಕೊರಡು. ಜೋರಾಯನಂಚಿನ ತಾಟಿ ನಮ್ಮ ಸುಖೇಶ್ ಅನ್ನಗೆ ಥ್ಯಾಂಕ್ ಯು. 25 ರೂಪಾಯಿದ ಇನಾಮನ್ನು ಪಡೆಯೊಂದಿನಾರು ಪುರುಷೋತ್ತಮ್ ಶೆಟ್ರ್ ದಯಮಲ್ತದ ಪುರುಷೋತ್ತಮ ಅಣ್ಣ ವೇದಿಕೆಗೆ ಬರ್ನಾಗ ಈ ಕಾಸು ಪೋಪುನು ಒಡಗಂದು ಪಣ್ಣಾಗ ಅರ್ನ ಪರ್ಸನಲ್ ಬೀರ್ಗೆ ಪಂಡ ಅರ್ನ ಬೊಡಿದಿ ನಡೆಗೆ ದಯಮಲ್ತ ಅರ್ನ ಬೊಡಿದಿಲ್ಲ ವೇದಿಕೆಗೆ ಬರೋಡು. 2 ಜನಲ ಬತ್ತು ಮಾನಾದಿಗೆ ಸ್ವೀಕಾರ ಮಾಡ್ಬೋದು. ದಯಮಲ್ತ ಮಿತ್ತ ಚಾವಡಿ ಬಲೆ. ದಯಮಲ್ತ ವೇದಿಕೆ ಬರೋಡು. ಚಿತ್ತಣ್ಣ ದಯಮಲ್ತ ಮಿತ್ತ ಚಾವಡಿ ಬಲೆ. ಒಟ್ಟುಗು ಕಾರ್ಯಕ್ರಮ ಈತ್ ಪೊರ್ಲುಡ್ ನಡಪರೆ ಕಾರಣೀಭೂತರಾಯಣರು ಶ್ರುತ ಚಿತ್ತರಂಜನ್ ರೈಕುಡು ದಯಮಲ್ತ ಮಿತ್ತ ಚಾವಡಿ ಬತ್ತದು. ಈ ಒಂಜಿ ಫುಲ್ ಹೌಸ್ ದ ಮಲ್ಲ ಇನಾಮನ್ ಈ ದಂಪತಿಲೆ ಕೊರಡು ಬಂದಕ್ಕೆ ನೋಡುವ. ಪುರುಷೋತ್ತಮ್ ಶೆಟ್ಟಿ ಬೊಕ್ಕ ಶಾಲಿನಿ ಪುರುಷೋತ್ತಮ್ ಶೆಟ್ಟಿ ದಂಪತಿಲು ಜಪ್ಪು ಬಂದ್ ಸಂಘ ಸೊಲ್ಮೇಲೆ ಬಹುಮಾನನ ಸಮರ್ಥ್ ರೈ 500 ರೂಪಾಯಿದ ಬಹುಮಾನ. ಹೌಸ್ ಟು ಫಾಲೋ ಸಮರ್ಥ್ ರೈ ಕ್ಲೆಗ್ಲ ಮಾನಾದಿಗೆ ಸಂದೇಶ ಮಲ್ಕೊಡು. ಸೊಲ್ಮೇಲೆ ಥ್ಯಾಂಕ್ ಯು. 2 ಜನಕ್ಕೆ ಪಟ್ಟದ ಬೋತುಂಡು. ಸುಕೇಶ್ ಬೊಕ್ಕ ಸುದೇಶ್ ಶೆಟ್ಟಿ. ಸುಕೇಶ್ ಬೊಕ್ಕ ಸುದೇಶ್ ಶೆಟ್ಟಿ. ಸುಕೇಶ್ ಅನ್ನ ಬಲೆ ಸುದೇಶ್ ಅನ್ನ ಬಲೆ. ನಮ್ಮ ಶ್ರೀನಾಥ್ ಅಣ್ಣೆ ಬೊಕ್ಕ ಗಣೇಶ್ ಮಲ್ಯಾಲ್ 2 ಜನಲ ವೇದಿಕೆಗೆ ಬರೋಡು. ಈ ಮಾನಾದಿಗೇನು ನಮ್ಮ ಸುದೇಶ್ ಶೆಟ್ರಿಗೂ ಕೊರೊಂದುಲ್ಲೇರು ಸೊಲ್ಮೇಲೆ ಥ್ಯಾಂಕ್ ಯು ಬಲೆ. ಗಣೇಶ್ ಅನ್ನೆ ಈ ಮಾನಾದಿಗೇನು ಸುಕೇಶ್ ಶೆಟ್ರಿಗೆ ಕೊರೊಂದುಲ್ಲೇರು ಸೊಲ್ಮೇಲೆ.